ಅದು ಕ್ಲೀನ್ ತೋಜದು ನೈಟ್ ಉಂಡ ತೋಜುಜಿ ಆತ್ ಲಡಿಪಂಡ ಮಾತ ತೋಜುಂಡು ತೋಜು ತೋಜು ನಮನ. ಹಾಯ್ ಗೈಸ್, ಏರುಲ್ಲಾರು? ರಡ್ಡು ಜನ ಹೈಡ್ ಉಲ್ಲಾರು. ಕಮೆಂಟ್ ಮಲ್ಪಲೆ, ಪಾತೆರ್ಲೆ, ಬೇಗ ಬೇಗ ಪಾತೆರ್ಲೆ. ರಡ್ಡು ಜನ ಉಲ್ಲಾರತ್ತೆ, ಏರವು ಹೈಡ್ ಇತ್ತಡ ಗೊತ್ತಾಪ್ಜೇರಂದು. ಹಾಂ, ಸರೋಜಕ್ಕ ಬತ್ತೇರು. ಲೇಟ್ ನಿಕುಲುಗೆ, ಲೇಟ್ ಇಜ್ಜಿ ಸರೋಜಕ್ಕ. ಎಂಕ್ಲೆ ಕಡೆ ಬೈದ, ಎಂಕ್ಲೆ ಎಡ್ಮಂಟೆ ಬೈದೆ, ಈರ್ ಬರ್ನಾಗ ಲೇಟ್. ಹಾಂ, ಇತ್ತೆ ಈರ್ ಬರ್ನಾಗ ಲೇಟ್ ಸರೋಜಕ್ಕ. ಎಂಕ್ಲೆ ಕಡೆ ಬೈದ್ದು ಅತ್ತ? ಸಂಡೆ ಅತ್ತ, ಅಂಚ ಪೂರ ಗಟ್ಟಿಡ್ ಒನಸ್ ಮಲ್ತ್ ಚೇಚಿದೇರ ಅಂದು. ಅವು ಲೈವ್ ಎಂಚ ಇತ್ತೆ ಅಡ್ಡ ಊರು. ಸರೋಜಕ್ಕ, ಒನಸ್ ಆಂಡೆ? ಸರೋಜಕ್ಕ ಉಲ್ಲಾರ? ನೆಟ್ವರ್ಕ್ ಧೃತಿ ಕಮೆಂಟ್ ಬರ್ಪುಜಿ ಮಾರ್ರೆ. ಹೈಡ್ ಮಲ್ದನ ಮಾರ್ರೆ. ಏರು ಏರೆಲ ಐಡ್ ಮಲ್ತುಜಾನ್. ಧೃತಿ ಅಕ್ಕ, ಕಮೆಂಟ್ ತೋಜವುಜತ್ತ. ಕಮೆಂಟ್ ಪಾಡ್ದಿಜ್ಜಿಂದ ಗೊತ್ತುಜ್ಜಿ ಎಂಕ್. ಐನೂರು ಜನ ಉಲ್ಲೆರ್, ಒರ್ಂಬ ಜನ ಅಂಡ್ ಪನ್ನಗ ಚೂತಾಡ ಅಂಡ್. ಅಲ್ಲ, ಧೃತಿ. ದಾರಂಚ ಕಮೆಂಟ್ ಬರೋದುಂಡಾಗ. ಸರೋಜಕ್ಕ ಉಲ್ಲಾರ? ಅರ್ಲ ಇಜ್ಜಾರ ಅಂದ್ ಮಾರ್ರೆ. ಐನ್ ಜನ ಉಲ್ಲೆರ್. ಗೈಸ್, ಏಲ ಪಾತೆರ್ಲೆ. ಪಾತೆರುಜೆರತ್ತ. ಬಣ್ಣಾಂಡ ಒಂಚೂರು ತಡ ಆಂಡ್ ಎಂಕ್ಲು. ನಮಕ್ ಪೂ ಪಾಡ್ ಪಾಡ್ ಪೋಯೆರೆ ಅಂದ್, ಕೂ ಪಾಡ್ದ್ ಲೆಪ್ಪೆ ಮಂತೆಲ ಎನ್ನ. ಕೂ. ಅಪ್ಪು ತುಳು ವ್ಲಾಗ್ಸ್ ನಿಂಗ್ಲ welcome ಮಲ್ತೊಂದುಲ್ಲ. ಬೇಗ ಬೇಗ ಜಾಯಿನ್ ಆಲೆ. ಒನಸ್ ಆಂಡ್ ನಿಕ್ಲೆನ ಎಂಕಲ್ನಲ ಆಂಡ ಆಂಡಿಯೇ. ಆಂಡ ಮನಸ್ಸು ಮಲ್ತೆ ಬತ್ತನಕ್ಕ. ಒನಸ್ ಆಂಡಿಯೇ. ದಾದೆ ಕಜಿಪಕ್ಕ ಎಂಚ ಉಳ್ಳರು ಬತ್ಸೊಂಡೆ ಜೋಕುಲು ಪೂರ ಎಂಚ ಸರೋಜಕ್ಕ ದಾನೆ ಲೇಟ್ ನೀ. ಏರು ಸರೋಜಕ್ಕ ಲೇಟ ನಮ್ಮ ಲೇಟಾ? ಸರೋಜಕ್ಕ ಲೇಟ್ ಬರ್ನ. ಸರೋಜಕ್ಕ ಲೇಟ್ ಆತೀನಿ, ನಮ್ಮ ಲೇಟ್. ಸರೋಜಕ್ಕ ಪಂಡ ಧೃತಿ ಆರೇನ ಮಾರ್ರೆ. ಎಂಚಿನ ಕೇನಿ ಡೌಟ್ ಇತ್ತು ಎಂತಲ ಮೂಲ ಧೃತಿ ಪೂರುಂಡತ್ತ. ಆರೆ ಎಪ್ಪೊಡಚ್ಚಿ ನಮ್ಸ. ಆರತ್ತೆ ಆರು ಧೃತಿ ಮುರ ನಿತ್ಯರತ್ತ ಆರು. ಹ್ಮ್. ನೀರು ಬೇತೆ ಆರು ಬೇತೆ. ಏರಿಂದ ಪಲ್ಲೆ ಮೂಜಿ ಜನ ಉಳ್ಳಾರು. ಸರೋಜಕ್ಕ ದಾದೆ ಕಜಿಪು ಏನ್ ಪಾತೇನೆ ಕೇನುಂಡೆ? ಸರೋಜಕ್ಕ. ಕೇನುಂಡ ಇಜ್ಜಾ ಸರೋಜಕ್ಕ? ಕೇನುಂಡ ಎಂಕ್ ಕೋರಿ ಸುಕ್ಕ. ಓಹೋ, ಎಂಕಲ ಅಂತೆ ಕೊನತ್ತು ನಂದಾರು ಡೌಟ್ ಎಂಕ್ ಎಂಕ್ ಆರಮಿತ ಕೋರಿ ಡೌಟ್. ಸುಕ್ಕ ಗ್ಯಾರೆಗ್. ಅರೆ ಕೋರಿ ಸುಕ್ಕತ ನಾವು ಕೋರಿ ಕಜಿಪತ್ತ. ಆರ್ ಯಾರು ದಾದೆ ಯಾರು ಅರೆ ಯಾನ್ ಆ ಧೃತಿ ಪಂಡ ಈರೇನೈತೆ ಮುರಾನಿಂಚಿ ಬರ್ಪುನಾರು. ಓ ಲೊಕೇಶನ್ ಬತ್ತೀರ್ ಕೂಬಾಡೊಂದು. ಹಾಯ್ ಲೊಕೇಶನ್ ಕೂ ಲೊಕೇಶನ್ ಲೊಕೇಶನ್. ಲೈಕ್ ಕೊರಿಯ ಪನ್. Thank you. Thank you, thank location you. ಎಂಚ ಉಲ್ಲಾರ್ ಎಂಕ್ಲು ಹುಷಾರುಲ್ಲ. ಸೂಪರ್. ಲೊಕೇಶನ್ ಸೂಪರ್ ವನಸ. ವನಸ್ ಆಂಡ್ ಲೊಕೇಶನ್ ಈರ್ನಾಂಡೆ ದಾದ ಸ್ಪೆಷಲ್? ಸರೋಜಕ್ಕ ಈರ್ನ ಅವು ಚೇಂಜ್ ಮಲ್ದಾರ? ಪುದರ್. ಧೃತಿ ಅಮೀನ್ ಪಂಡೆ ಈರೇನಾ ಸರೋಜಕ್ಕ? ಧೃತಿ ಅಮೀನ್ ಈರೇನೆ? ಧೃತಿ ಅಮೀನ್ ಲೊಕೇಶನ್ ಆರೆ ಯಾನ್ ಪಂಡೇರಾರು. ಆ ಪುದರ್ ಯಾನೆ ಆಯ್ತ ಒಬ್ಬ ದಿಪ್ಪು ನಿಮಿಷ. ದಾದೆ ಸ್ಪೆಷಲ್ ಲೊಕೇಶನ್? ಧೃತಿಯ ಓ ಈರ್ ಚೇಂಜ್ ಮಲ್ದನ ಮಾರ್ರೆ. ಮುರಾಣಿ ಪೂರ ಧೃತಿ ಹಿಂದೆ ಬರೋಂದಿತ್ತನತೆ ಸರೋಜಕ್ಕ, ಹೆಂಗ್ ಗೊತ್ತೇ ಇಜ್ಜಿ ಮಾರ್ರೆ. ಎಂಕ ಮೂಲು ಕಮೆಂಟ್ ದಾನೆ ಬರ್ಪುಜಿ ಇಂದು. ಎಂಕುಲು ಧೃತಿ ಅಕ್ಕ ಓಲ್ಲೆರು ಇಂದು ತೂಪುನು ಮಾರ್ರೆ. ಮುರಾಣಿ ಈರೇ ಆರು ಆರೇ ಈರತೆ ಭಯಂಕರ ಮಾರ್ರೆ. ಧೃತಿ ಅಕ್ಕ ಈ ರೀತಿ ಧೃತಿಯ ಸರೋಜನ ಆತು ಸರೋಜನ ಧೃತಿಯ ಏರುಂದು ಪನ್ಪುನಿತ್ತೆ. ಅತ್ತಿ ಎಲ್ಲ ಪುನ ಕೂಡ ಪುದರ್ ಚೇಂಜ್ ಯಾಮು ಮಲ್ತೆರ. ಟಾಪ್ ಫ್ಯಾನ್ಸ್ ತೂನಾಗ ಧೃತಿ ಅಮೀನ್ ಬರ್ಪುಂಡು. ಕಮೆಂಟ್ ಮೂಲು ಸರೋಜಕ್ಕ ಕಮೆಂಟ್ ಮಲ್ತೊಂದುಲ್ಲೆರ್. ಧೃತಿ ಪಂಡ ಸರೋಜನ, ಸರೋಜ ಪಂಡ ಧೃತಿಯ ಏರ್ ಪನ್ಲೆ? ಚಪಾತಿ, ರೈಸ್, ಕ್ಯಾಬೇಜ್ ಪಲ್ಯ, ಬೇಳೆ ಸಾಂಬಾರು ಆ್ಯಂಡ್ ರವೆ ಹಲ್ವಾ. ಓ ಸೂಪರ್. ಲೊಕೇಶನ್ ಅನ್ನ ಆತ್ ಪುರಂಡು ಸ್ಪೆಷಲ್. ನೆಟ್ ಸರಿ ಇಜ್ಜಿ. ನೆಟ್ ಕೇನುಜೆ ಪಾತೆರ್ನೆ ಕೇನುಜಾ? ಆ ವಂದನಂಚನ್ ಬತ್ತೀರ್ ಬಾರಿ ಅಪರೂಪದಕ್ಕ ವಂದನಂಚನ್. ಒನಸಾಂಡೆ. ವನಸಾಂಡೆ. ಕೇನೊಂದುಲ್ಲೆ. ಅಕ್ಕ ವನಸಾಂಡೆ ಇರೆನಾಂಡೆ ಅಕ್ಕ. ಒನಸಾಂಡ್ ವಂದನಕ್ಕ ಈರ್ನಾಂಡೆ. ಎಂಚೊಲ್ಲರಕ್ಕ? ಲೈಕ್ ಕೊರ್ಜರ್, ಲೈಕ್ ಕೊರ್ಲಕ್ಕ. ಲೈಕ್ ಕೊರ್ಲೆ ವಂದನಕ್ಕವೇ. ಡಬಲ್ ಟ್ಯಾಪ್ ಮಲ್ಪಲಕ್ಕ ಲೈಕ್ ಉಂಡು. ಧೃತಿ ಮಗಳು ಗ್ಯಾರ್ನ? ಆಹಾ ಹೋ ಹೋ, ಈರು ಮುರಾಣ್ ನಿಂಚಿ ಆನು ಧೃತಿಯ ಧೃತಿ ಅಕ್ಕ ಬೈದನೇ ಇಜ್ಜಿಂದ ಲೆಕ್ಕ ಪಾಡ್ದನತ್ತ ಮಾರ್ರೆ. ಉಂದೇರ್ ಪೊಸತ್ತು. ಭುಜಂಗನ್ನೇ ಲೈಕ್ ಪನೊಂದುಲ್ಲೆರ್. ಲೈಕ್ ಕೊರಿಯರೆ ಭುಜಂಗಣ್ಣ. ಈರ್ ಫಸ್ಟ್ ಟೈಮ್ ಲೈಕ್ ಬತ್ತಿನ ಮಸ್ತ್ thanks ಅವೆರೆಗ್ ಭುಜಂಗಣ್ಣ. ಅತ್ತ ಪುದರ್ ಚೇಂಜ್ ಮಲ್ದೇರ್ ಏರ್ ಮುಂದೆ. ಮೇರು ಧೃತಿ ಅಕ್ಕ ಮೋಸ ಮಲ್ತನತ್ತ ಎಂಕ್ಲೇನ್. ಆರ್ನ ಪುದರ್ ಸರೋಜ, ಮುರಾನಿ ಧೃತಿ ಇಂದ್ ಬರೊಂದಿತ್ತೆರ್. ಎಂಕುಲು ಧೃತಿ ಅಕ್ಕ ದಾನೆ ಬರ್ಪುಜೆರ್ ಇಂದ್ ತೂಪುನು. ಛೇ ಛೇ ಛೇ, ಭಯಂಕರ ಮಾರ್ರೆ. ಹಾಯ್ ಭುಜಂಗಣ್ಣ, ಎಂಚೊಲ್ಲರ್? ಹಾಯ್ ಹಾಯ್. ಸರೋಜಕ್ಕ ಎಸ್ ಪನೊಂದುಲ್ಲೆರ್. ಓ ಈರೆ ಈರೆ ಧೃತಿ ಧೃತಿ ಈರ್ನ ಮಗಲ್ಲತೆ? Okay okay. Daily ಬರೊಂದಿತ್ನಾರ ಪುದರ್ ಚೇಂಜ್ ಮಲ್ದೇರ ಅಂದ್ ಡೌಟ್. ಭುಜಂಗ ಶೆಟ್ಟಿಗಾರ್ ಅಂದ್ ಪಾಡ್ದೆರ್ ಆರ್. ಆ ಉಂದು ಆರೇ ನಂದು ಹೆಚ್ಚಿನ ಶೇರ್ ಆರತ್ತ ಆರು ಬೇತೆ ಮೇ ಬೇತೆ. ಅತ್ತಿ ಸೋಡ ಕಡಪುಡನಾರ ಇಪ್ಪ ಗೆಸ್ ಮಲ್ತೆ ಅನ್ನು. ಕಾಂಡೆರ್ದ್ ಲೈಕ್ ಕೊರ್ದು ಕೊರ್ದು ಕೈತ ಬೆರಳು ಬೇನೆ, ಎಲ್ಲೆ ಹಾಸ್ಪಿಟಲ್ ಪೋಡು. ಏರೇ ಕೊರಿಯರ್ ಲೊಕೇಶನ್ ಆತ್ ಲೈಕ್? ಲೊಕೇಶನ್ ಏತ್ ಜನ ಕೊರಿಯರ್? ಇನಿ ಫುಲ್ಲು ಸಂಡೆ, ಫುಲ್ಲು ಲೈಕೇ ಕೊರ್ನೆ ಇರ್. ಓ ದೇವ. ಲೊಕೇಶನ್ ಫುಲ್ Like ಕೊರಿಯರ ಅಂದಿನಿ. ಭುಜಂಗ ನವನಸಾಂಡೆ. ఇంకా ಭುಜಂಗ ಪುದರ್ ಚೇಂಜ್ ಮಲ್ದೇನು. ಒಂದು ಮೇರು ಸರೋಜಕ್ಕ ಲೆಕ್ಕನೆ ಆತ ನಾನು. ಇಂಕ ಡೌಟ್ ಭುಜಂಗಣ್ಣ ಎತ್ತವ ಏನು ಕುನ್ನಾಕಿ ಸಣ್ಣ ಬರಂದಿತ್ತಿರತ ಆ ರೇಪು. ಧೃತಿ ಅಕ್ಕ ನಮ್ಮ చెప్పాను. ಧೃತಿ ಅಕ್ಕತ್ತೆ ಸರೋಜಕ್ಕ. 1 265 ಲೈವ್ಗೆ ಪೋತೆ ಮಾರೆ ಅಂದೆ. ಇನ್ನು 265 ಲೈವ್ಗೆ ಪೋತಾರೆ. ಇರೇಗ್ ಇನಿ ಹಾಲಿಡೇನಾ? ಇನಿ ಸಂಡೇ ಇರೇಗ್ ಡ್ಯೂಟಿ ಇತ್ತುಜಾ ಲೊಕೇಶನ್ ಅಲ್ಲ ಡ್ಯೂಟಿ ಉಂಡು ಬಂಡರತ್ತ ಕೋಡೆ ಡ್ಯೂಟಿ ಡೇ ಲೈವ್ಗೆ ಪೋಯಿನತೆ. Okay. Support message. ಪೂರಾ ಸಪೋರ್ಟ್ ಮಲ್ತೊಂದುಲ್ಲೆರ್ ಲೊಕೇಶನ್, ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲೆರ್. ಆಂಡ ಆರ್ನ ಲೈವ್ ಆತ್ ಜನ ಸಪೋರ್ಟ್ ಏರ್ಲ ಬರ್ಪುಜೆರ್ ಅಂತ ತೋಜುಂಡು ಮಾರ್ರೆ. ಅವು ಅಂದ್ ನೆಕ್ಕುಲು ದಾನೆ ಲೇಟ್ ಮಾರೆ. ಒಯ್ಕುಲು ಸರೋಜಕ್ಕ ನೆಕ್ಕುಲು ಪಂಡ. ನೆಕ್ಕುಲು ನೆಕ್ಕುಲು ನನ ಬರುಡಿ. ಡ್ಯೂಟಿ ಇನಿ ಇಜ್ಜಾಂಡ್, ಕ್ಯಾನ್ಸಲ್ ಆತುಂಡು. ಆ ಇನಿ ಡ್ಯೂಟಿ ಇತ್ತು ಅಂಚೇರಿ 285 ಲೈವ್ ಜಾಯಿನ್ ಆತನತೆ. ಲೈಕ್ ಕೊರ್ದು ಕೊರ್ದು ಸಾಕಾಂಡ. ಇರೆಗ್ ಇಡೆ ಮುಟ್ಟ ಬತ್ತು ಪೋತಲೆ ಲೊಕೇಶನ್ ಆಗ್. ಲೊಕೇಶನ್ ಇರೆ ಡ್ಯೂಟಿ ಇನಿ ಇತ್ತುಜತೆ, ಎಂಕಲ್ನ ಊರಿಗೆ ಬತ್ತು ಪೋತಲೆ ಅತ್ತೆ ಇನಿ. ಏನಾರು ಮುಟ್ಟಡುಲ್ಲೇರ. ನಿಂಗ್ಲ ಇಲ್ಲಡೆ ಬತ್ತು ಪೋತಲೆ. ಇನಿ 1:30ಗ್ ಲೈವ್ ಮಂತೆ 10 ಜನ ಬತ್ತೆರ್ ಮಾರ್ರೆ. ಆ 1:30ಕ್ ಲೈವ್ ಮಲ್ತಾರ. ನಮ್ಮ ನಮ್ಮ ಲೈವ್ ಮಲ್ತು. ನಮ್ಮ ಲೈವ್ ಮಲ್ ಎಂಕ್ಲು ಡೇ ಪೂರ ಅಂತೆ ಪೂಜಿ. ಸುತಿ ಪೂಜಿ. ಪಗೆಲ್ಡ್ ಪೂರ ಆತ್ ಟೈಮ್ ಇಪ್ಪುಜಿ ಲೈವ್ ಜಾಯಿನ್ ಆರ್ಲ. ಹೊರ ಏರ್ಲ ಇತ್ತು ಫ್ರೀ ಇತ್ತುನ ಜಾಯಿನ್ ಆಪುನಿ ಜಿಂಡ ಇಜ್ಜಿ. ಹಾಯ್ ಪನೊಂದುಲ್ಲೆರ್. Hi hi. ದಾದಾ ಗಮ್ಮತ್ Sunday? Sunday. Sunday chicken. ಮೀನ್ ಫ್ರೈ. ಮೀನ್ ಫ್ರೈ ಇತ್ತೆ ಸರೋಜಕ್ಕನ ಗಮ್ಮತ್ ಮಾರೆ. ಮುರಾಂದಿಂಚಿ ಯಾನ್ ಎನ್ನುನ್ ದಾನೆ ಗೊತ್ತುಂಡ? ಸರೋಜಕ್ಕ ಒಂದು ಸರೋಜ ಪಂಡ ಏರ ಬೇತೇನೆ, ಧೃತಿ ಅಕ್ಕ ಪಂಡ ಬೇತೇನೆ. ಇತ್ತೆ ದಾನೆ ಧೃತಿ ಅಕ್ಕ ಬರ್ಪುಜೆರ್ ಲೈವ್ಗು ಎನ್ನೊಂದು ಇತ್ತೇನೆ. ಒಂದು ತೂನಾಗ ಆರೆ ಮಾರ್ರೆ, ಆರ್ ಪಂತುಜೆರ್ ಅತ. ಸುಜಾತಕ್ಕ ಮಗಲ್ನ ಪುದರ್ ಇಪ್ಪುನು ಅಂಚ ಆತುಂಡು. ಯಾನ್ ಲವ್ ಮಲ್ಪುಜಿ ದಾದಾ ಲೊಕೇಶನ್ ಏನ್ ಲೈವ್ ಮಲ್ಪುಜಾರ ದಾದಾಂಡ್ ಬಚ್ಚಿದ್ ಬೋಣಂದಾರೆಗ್ ಅದೇ ಲೊಕೇಶನ್. ಸರೋಜಕ್ಕ ತೆಲ್ತೊಂದುಲ್ಲೆರ್ ಅಂದ್ ಮಾರೆ. ಬೊಕ ತೆಲ್ಪಂದ್ ಈರ್ ಮಾರೆ ಪಂತೊಲಿ ಅತ್ತೇರ್. ಮಗಲ್ನ ಪುದರ್ ಇಪ್ಪುನು ಎಂಗ್ಲಿ ಏರಂದು. ಆರನ್ ಗೊತ್ತಾಪುಂಡು ಮಾರೆ. ಮೇರ್ನ ಸುರುಕು ಧೃತಿಯಿಂದ ಎತ್ತನತ ಧೃತಿಯಿಂದ ಬೊಕ್ಕ ಸರೋಜ ಅಂದ್ ಮುರಾನಿ ಇಂಚಿ ಬರೊಂದುಲ್ಲೆರ್. ಯಾನ್ ಅವು ಬೇತೆ ಜನನ ಲೆಕ್ಕ ಪಾಡ್ದೆನ್. ಈರ್ನ ಲೈವ್ಡ್ ಚಾನಲ್ ತೂಯ ಯಾನ್ ಒರಿಯನ ಇಪ್ಪುನಿ ಅಂದೆ. ಈರ್ ಎಂಕಲ ಲೈವ್ ಚಾನೆಲ್ ದಾಗಲ್ ಕಡಿಮೆ ಲೊಕೇಶನ್. ಇತ್ತೆ ಈರ್ ಇಪ್ಪುನು ಒರಿಯೇ ಚಾನೆಲ್ ದಾರ್ ಪಂಡ್ದ್ ಈರ್ ಒರಿಯೇ ಇಪ್ಪುನು. ಬೊಕ್ಕ ಪುರಿಂಚ. ಬೊಕ್ಕ ಪೂರ ಸಪೋರ್ಟ್ ಐಡಿ ದಾಗಲ ಇಪ್ಪುನು. ಜಾಸ್ತಿ ಪಂಡ ಚಾನೆಲ್ ದಾಗಲೇರು ಬತ್ತೆರಡು ಒಂಜಿ ಮಹೇಶ್ ಅನ್ನೆ. ಒಂಜಿ ಈರ್. ಬೊಕ್ಕ ಒಂಜಿ ಈರ್. ಬೊಕ್ಕ ಚಾನೆಲ್ ದಾಗ್ಲಂದ್ ಏರ್ಲ ಇಜ್ಜಿ. ಲೊಕೇಶನ್ ರೆಸ್ಟ್ ದಿಪ್ಪುನಿ ಅಂದ್ ರೆಸ್ಟ್ ಅನನ. ಇನಿ ಲೈವ್ ಇಜ್ಜಿ ಅಪ್ಪನ ರೆಸ್ಟ್ ಅಲ್ಲ. ವಸಂತ ಅನ್ನೆ ಬತ್ತೆರ್, ಸೂಪರ್ ಪನೊಂದೆರ್, thank you. Double tap ಮಲ್ಪ್ಲೆ, double tap ಮಲ್ಪ್ಲೆ. ವಸಂತ ಅನ್ನೆ first time live ಬತ್ತಿನ, ಮಸ್ತ್ ಮಸ್ತ್ thank you. Like. Like ಕೊರ್ಲೇವಿ. Double tap ಮಲ್ಪ್ಲೆ ಊರ್ನು. ನಿಗುಲು ಹುಷಾರು ಉಲ್ಲಾರು ಗೊತ್ತಾಂಡು. ಒಂಚ ಗೊತ್ತಾಯ್ನ. ಎಂಕ್ಲೆ ಹುಷಾರು ಇತ್ತಂಡಲ ಗೊತ್ತಾಪುಂಡು, ಇಜ್ಜಿನಲ್ಲ ಗೊತ್ತಾಪುಜ ಮಾರೆ. ಓ ಬಾರಿ. ಆ ಮೇರೊಂಜಿ ಬತ್ತೀರಿ location Nalini Adarsh M K Dharmasthala. ಅಕ್ಲೆಂಜ್ connect. Hi Surendra ಅಣ್ಣ ಪನೊಂದುಲ್ಲೆರ್. ಹಾಯ್ ನಳಿನಿ ಆದರ್ಶ. ಒರೇ ಕೊರಿ. ಅಲ್ಲ, ನಳಿನಿ ಆದರ್ಶ್ ಉಲ್ಲಾರೆ ಮೇರ್ ದೇಶಪ್ರೇಮಿ ಲೊಕೇಶನ್ ಒಂಜಿ ಕನೆಕ್ಟ್ ಅಲ್ಲವೆ. ಯಾರ್ಲ ರಿಟರ್ನ್ ಕೊರ್ಪೆರ್. ನಮ್ಮನ ಲೊಕೇಶನ್ ಉಲ್ಲೆರ್, ಅರೆಗ್ ಒಂಜಿ ಕನೆಕ್ಟ್ ಆಲೆ. ನಳಿನಿ ಆದರ್ಶ ಅವೇ ಆರ್ಲ ನಿಕ್ಲೆ ರಿಟರ್ನ್ ಗಿಫ್ಟ್ ಕೊರ್ಪೆರ್. ಅರೆಗ್ಲ ಒಂಜಿ ಕೊರ್ಲೆ, ಅರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪುಲೆ. ಆರ್ಲ ನಿಕ್ಲೆ ಸಪೋರ್ಟ್ ಮಲ್ಪುವೆರ್. ಅಟ್ರಾಕ್ಷನ್ ಬ್ಲೂ ಭಯಂಕರ ಮಾರೆ, ಬ್ಲೂ ಕಲರ್ ಅಂದ್ಯ ಲೊಕೇಶನ್. ಅವು ಬ್ಲೂ ಕಲರ್ ಅಲ್ಲಿ ಈ ರೀತಿ ಕೇನರತೆ ಚಾನೆಲ್ ದಾಗಲ ಏರ್ಲ ಇಜ್ಜೆರ್ ಅಂದ್. ಒರಿ ಬತ್ತೀರ್. ಅಲ್ಲಿ ಒಂಜಿ ಜನ ಬತ್ತೆರ್, ನಳಿನಿ ಆದರ್ಶ ಎಂ ಕೆ ಧರ್ಮಸ್ಥಳದಾರ್ ಬತ್ತೆರ್. ಗಿಫ್ಟ್ ಕೊರೋನಿ ಆದರ್ಶನಕ್ಲು. ನಳಿನಿ ಆದರ್ಶ್ ಉಲ್ಲಾರೆ. ಅಕ್ಲ ಕನೆಕ್ಟ್ ಅಲ್ಲವೇ. ನಳಿನಿ ಆದರ್ಶ್ ಉಲ್ಲಾರೆ. ಯಾನ್ಲ ದೇಶ ಪ್ರೇಮಿ, ಈರು ದೇಶ ಪ್ರೇಮಿ ಆಂಡ ಲೋಕೇಶನ್ನೇ ದೇಶದ ಸೇವೆದಾರವೇ. ಆರ್ ಇಂಚಾತ್ ದೇಶ ಪ್ರೇಮಿಂದ ಪಾಡ್ದನು. ಆರ ಬೇಲೆ ಉಲ್ಲೆರ್, ಅಂಚ ಆರ್ ದೇಶ ಪ್ರೇಮಿಂದ ಪಾಡ್ದನ್. ದೇಶ ಪ್ರೇಮಿ ನಮಲ, ದೇಶ ಪ್ರೇಮಿ ಮಾತೆರ್ಲ ದೇಶ ಪ್ರೇಮಿ. ಲೊಕೇಶನ್ ಎಲ್ಲ ದೇಶ ಪ್ರೇಮಿ ಅಂಡ್ ಆರ ಡ್ಯೂಟಿ ಉಲ್ಲೆರ್, ಅಂಚ ಆರ್ ಪಾಡ್ದನು. ಲೈಕ್ ಕುರಿ, ಲೈಕ್ ಕುರಿ, ಲೈಕ್ ಕುರಿಯರಾ. ಲೈಕ್ ಲೈಕ್ ಕೊರ್ಲೇವಿ. ಲೈಕ್ ಕೊರ್ತುಜಾರ ರಡ್ಡು ಜನ. ಮೆಸೇಜ್ ಪಾಡಿಯರು, ಓಡೆ ಪೋಯರ್ ಗೊತ್ತಾಜಿ. ಲೈಕ್ ಕೊರ್ಜಾರ್ ನಿಕ್ಲು, ಲೈಕ್ ಕೊರ್ಲಿ. ಲೊಕೇಶನ್ ಉಲ್ಲಾರೆ. ಒಂಜಿ ಲೈಕ್ ಬತ್, ನನೊಂಜಿ ಏರ್ನ ಲೈಕ್ ಏರ್ನ ಕೊರುವೆರ್. ಬಾಕಿ. ಕೊರುವೆರ್ ವಸಂತ ನಾನು ಎಪ್ಪುಡು. ಡಬಲ್ ಟ್ಯಾಪ್ ಮನ್ಪ್ಲೆ, ಡಬಲ್ ಟ್ಯಾಪ್ ಮನ್ಪ್ಲೆ ಬೊಕ್ಕ. ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಬೊಕ್ಕ ಮೆಸ್ ಲೈವ್ ಮೆಸೇಜ್ ಬದ ಡಿಲೀಟ್ ಮಲ್ಪೊಚ್ಚಿ. ಮಲ್ಪುಜೇರ್ ಮಾರ್ರೆ. ಅಪ್ಪ ನೋಡ. ಮಂಡೆ ಮಲ್ಪೊಡ್ಚಿ. ಪೊಸತ್ ಬರ್ಪುನಲ್ಲಿ ಗೊತ್ತಿಪ್ಪುಜದಾ? ಗೊತ್ತಿಪ್ಪು, ಗೊತ್ತಿಪ್ಪು. ಆ ಜ್ಯೋತಿ ಅಕ್ಕ ಬಾರಿ. ಬತ್ತೇರು. ಹಲೋ ಹಲೋ, ಹಾಯ್ ಜ್ಯೋತಿ ಅಕ್ಕ, ಎಂಚ ಉಲ್ಲರಿ? ಉಲ್ಲ ಉಲ್ಲ ಉಲ್ಲ. ಜ್ಯೋತಿ ಅಕ್ಕ ಕೋಡೆ ಇತ್ತುಜೇರು. ಕೋಡೆ ಆರ್ನ ಆಬ್ಸೆಂಟ್ ಆತುಂಡು. ಹಾಜರಿ ಬುಡ್ದುಜಿ. ಆರ್ನ ಹಾಜರಿ ಬುಡ್ದುಜಿ. ನಳಿನಿ ಉಲ್ಲಾರ, ಲೋಕೇಶನ್ನೇ ಉಲ್ಲಾರ? ಒಂಜಿ ಲೆಸ್ ಆಂಡ ಅಲ್ ತುಲೆ ಲೆಸ್ ಆವೊಂದುಂಡು. ಲೆಸ್ ಆಂಡ ಪಕ್ಕ ಬರು. ಆಂಡೆ ವನಸ್ ವನಸ್ ಆಂಡ್. ಜ್ಯೋತಿ ಅಕ್ಕ ಈರ್ನಾಂಡ. ಜ್ಯೋತಿ ಅಕ್ಕ ಒಂಜಿ ಲೈಕ್ ಕೊರ್ಲಿ, ಲೈಕ್ ಕೊರ್ಜಾರ್ಂಡ. ಈಡ ಕೋಪ ದಾಯ ಕೋಪ? ಕೋಪ. ದಾಯಗಂದವಡೆ ಪಕ್ಕ ಪನ್ಪರ ಇಜ್ಜ ಅಡ್ಡೆ. ಅಡ್ಡೆ. ಕೋಪದಾಯಗೆ ಪಲ್ಲೆ ಪಕ್ಕ ಮಟನ್. ಓ. ಇರು ಮುರಾನಿ ಪೂರ ಸಮ ಇತ್ತಾರ ಮಾರ್ರೆ. ಇತ್ತು ದಾದಾನ ಗೊತ್ತು ಇರೊಂಚೂರು. ಸಂಡೆ ಆತೆ. ಇರ ಮುರಾನಿ ಒಂಚೂರು ಒಂಚೂರು ಇರೆಗ್ ಒಂಚೂರು ಎಂಚಿನ ಪನ್ಪುನು ಮಾರ್ರೆ. ನಳಿನಿ ಆದರ್ಶರು ಉಲ್ಲಾರೆ, ಲೊಕೇಶನ್ ಉಲ್ಲಾರೆ. ಅಗ್ಲಿ ಇರುವೆರ್ಲ ಸಪೋರ್ಟ್ ಮಲ್ತಾನೆ ಪಂಡೆ ಮಾರ್ರೆ. ಅಗ್ಲು ರಡ್ಡ್ ಜನಲ ಇಜ್ಜೆರ್ ಅಂದ್ ಮಾರ್ರೆ. ಒಂಜಿ ಓಡೆ ಮೆಸೇಜ್ ಪೋಯೆರ್ ಪಡ್ಲೆ. ಮಾರ್ರೆ. ಮೆಸೇಜ್ ಮೆಸೇಜ್. ಮೇರೆ ಜ್ಯೋತಿ ಅಕ್ಕ ದಾಯಿಯೆ ಕೋಪ ಯಾಂದಾಲ ನೆರಿಯ ನೆರೆಗ್. ಈ ಮುರಾನಿ ನೆರಿಯ ರತಿ ಅವೆಕ್ ಕೋಪ. ಓ. ಯಾನ್ ಮುರಾನಿ ನೆರಿಯ ನೆರೆಗ್. ಆರಿ ಪಂಡ್ ತೆಲ್ತಾರ ತೀರು ಬೊಂಡದ ಬ್ರಾ. ಏನ ಬೊಂಡದ? ಆ ಮುರಾನಿ ಯಾರು ಉಪವಾಸ ಇತ್ತರ ಅಂದೆ. ಮುರಾನಿ ಉಪವಾಸ ಅವ್ರು ಕೋಡೆ ಬೈದಿನ ಇಜ್ಜಾತಲ್ಲ ಇವಾಗ. ಮುರಾನಿ ಉಪವಾಸ ಮಲ್ತದ ದಾದಾತನ ಮಾರ್ರೆ ಕೋಡೆ. ನಾಲ್ತ ಜಪ ಲೈಕ್ ಇದು ಒಂಜಿ ಲೆಸ್ ಆಂಡ ಏರ ಲೆಸ್ ಮಲ್ತೀರಿ. ಅಂದೆ ಜ್ಯೋತಿ ಅಕ್ಕ ಇದ್ದಾನೆ ಕೋಡೆ ಇಜ್ಜಾರು. ಕೋಡೆ ಇರ್ನ ಹಾಜರಿ ಬುಡ್ದು ಜವೆ ಯಾನ್ ನೆರ್ತೇನ ಮಾರ್ರೆ. ಇಜ್ಜಾದ ಪೊಕ್ಕಡೆದ. ಇರೆಗ್ಲ ಅರೆಗ್ಲ ಗೊತ್ತು, ಈರ್ ನೆರ್ತಾರಂದ ಆರ್ ಪಂಡೆ ನೆರ್ತಾರಂದು. ಜಪ ಯಾನ್ ಅಂಚ ಪೂರ ಎರೆಗ್ಲ ನೆರ್ಪುಜಿ ಮಾರ್ರೆ. ನಮ್ಮ ಅಂಚ ಪೂರ ನೆರ್ಪುಜ. ಆಗ್ಲೇ ಸಪೋರ್ಟ್ ಮಲ್ತೊನ ರಡ್ಡ್ ಜನ ಇಜ್ಜೆರ್ ಮಾರ್ರೆ. ಯಾನ್ ಲಾಯ್ಕ್ ಕೊರ್ಪುನ ಇಜ್ಜಿ, ಕೊರ್ಲೆ ಒಂಜಿ ರಡ್ಡ್ ಕೊರ್ಲೆ. ಒಂಜಿ ಲೆಸ್ ಆಂಡ ಎಂಚ ಲೆಸ್ ಆಂಡ? ಅವಾರ್ ಜ್ಯೋತಿ ಅಕ್ಕ ದೆತ್ತೇರಿ. ಜ್ಯೋತಿ ನೆತ್ತವು ಐತ. ಆತ ಜ್ಯೋತಿ ಅಕ್ಕ ಏರ್ ನನ್ನ ಲಕ್ಕ ಏರವು ಲೈಕ್. ಆಹಾ. ಆಹಾ ಆರೆ ಲಕ್ಕ ತುಲ ಆರ್ ಲೈಕ್ ಕೊರ್ಪುಜೆರ್ಗೆ. ಏರ್ ಕೊಟ್ಟಿಂದು ಗೊತ್ತಾಗ್ಬಿದ್ದೆ. ರಡ್ಡು ಜನ ಮೆಸೇಜ್ ಮಲ್ತೀರ, ಅಗ್ಲು ಓಡೆ ಪೋಯಿರಂದು ಗೊತ್ತಿಜ್ಜಿ, ಲೈಕ್ ಕೊರ್ತಿರ ಜನ ಗೊತ್ತಿಜ್ಜಿ. ಓ ಅಣ್ಣನ ಅಕ್ಲೆ ಇತ್ತಾರ, ಒಂಜಿ ಡಬಲ್ ಟ್ಯಾಪ್ ಮಲ್ಪಲೆ, ಲೈಕ್ ಊರು ನಿಂಗ್ಲೆ ಮೂಲು. ದಾಯಿ ಮಾರ್ರೆ ಅಟ್ಟು. ಇಜ್ಜಿ ಅಕ್ಲೆ ಗೊತ್ತಾಪುಜಿ ಅಬ್ಬ ಬಿಡು ಡಬ್ಬು. ಅವು ಜ್ಯೋತಿ ಅಕ್ಕ ಕಂಡೀರಿ. ಜ್ಯೋತಿ ಅಕ್ಕ ಬರೆ ಗೊತ್ತು. ಅತ್ತು ಜ್ಯೋತಿ ಅಕ್ಕ ಒಂಜಿ ದೆತ್ತೇರ ಅವ್ಲು ಅಲ್ಲ ನನ್ನ ಕೈಟುಂಡು. ಜ್ಯೋತಿ ಅಕ್ಕನ ಕೈಟುಂಡು ತುಲ ಲೈಕ್ ಪತ್ತೊಂದೇರ. ಪೋಯ್ ಅవ్ವಂಡಲ್ ಕೊರ್ಲೆ ಮಾರ್ರೆ. ಈರ್ ಕೊರ್ ಲೈಕ್, ಈರ್ ಎಂತ ಕೊರ್ಪುಜೆರ್. ಅವು ಅವ್ಲು ಇತ್ತನಲ್ಲ ದಾಯಿ ದೆತ್ತನೆ ಜ್ಯೋತಿ ಅಕ್ಕ. ಐಂತ ಜಪ್ಪ ಹೊಡಿತು ಲೈಕ್ ಮೂಲು ಮೂಜೆದ ಜಪ್ಪ ಒಂದುಂಡು. ಜ್ಯೋತಿ ಅಕ್ಕ ಕೊರ್ಲೆ ಮಾರ್ರೆ. ಇರೆಗೆ ಅನ್ಬೇಕ ಬೇತೆ ಲೈಕ್ ಕೊರ್ಪೆ ಅವು ಕೊರ್ಲೆ. ಜ್ಯೋತಿ ಅಕ್ಕ ಕೊರ್ಲೆ. ಏಮಕ್ಕ ನಕ್ಳು ದೂರ ಪೋತೀರಿ ಅವರಿಲ್ಲಿಜ್ಜಿರುತ್ತೆ. ಇತ್ತೆ ಇರ್ಲೆ ಇಜ್ಜೆರಲ್ಲ. ಪೂರ ಜನ ಇರ್ದ ಕೋಪ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಪೂರ ಜನ ಇರ್ಡ ಕೋಪ ಪನೊಂದುಲ್ಲೆರ್. ಪೂರ ಮೇರ್ ದಾದನ ಪಂಡ್ ಕೊರ್ತೆರಂದ್ ಅಕ್ಲೆಗ್. ಎಂಕ್ಲ ಲೈವ್ಗ್ ಪೋಡ್ಚಿಂದಲ ಆರೆ ಪಂತ್ ನಾವು ಪೂರ ಜನ ಇರ್ಡ ಕೋಪಗೆ. ಅವೇಕ್ ಲೈವ್ಗ್ ಬೈದುಜೆರ್. ಬರ್ಪೆರ್ ಬರ್ಪೆರ್ ಅಕ್ಲು ಪೂರ ಅಕ್ಲ ಮನಸ್ಸು ಪೂರ ಆ ಎಡ್ಡೆತೆಯ. ಪೂರ ಇರ್ ದಾದನ ಪಂಡ್ ಪಂಡ್ ದಿಪ್ಪೊಡು ಜ್ಯೋತಿ ಅಕ್ಕ ಅಗ್ಲ್ನ ಲೈವ್ಗ್ ಪೂರ ಪೋಡ್ಚಿ ಅಗಲ್ ಜನ ಪೂರ ಹಾಳು ಅಂಚ ಪೂರ ಪಂತೆರಂದ್ ಅತಾ. ದ ಪನಾಯೆರ್. ಪನಾಯೆರ? ಪನಾಯೆರ್. ಬೊಕ ಆರೆಗ್ ಗೊತ್ತುಂಡು ಪೂರ ಅಕುಲು ಪೂರ ಏರ್ಲ ಬರ್ಪುಜೆರಂದ್. ಅರೊಂಜಿ ಥಿಂಕ್ ಮಂತೆರಂದ್. ಆರ್ ಕೋಡೆ ದಾನೆ ಬೈಜೆರ್ ಗೊತ್ತುಜಿ ಮಾರ್ರೆ. ಇರೆ ಕೋಪಗತಾ. ಕೋಪಗೇನಾ? ದಾಯಿ ಕೋಪಗೆ? ಕೋಪ ಕಾರಣ ಬೋಡೆ. ಕಾರಣ ಇಜ್ಜಂದ ಕೋಪಗೆ ಅರೆಗ್. ಕಾರಣ ಇಜ್ಜಂದ ಕೋಪ ದಾದವು? ಇರ್ ನೆರ್ತಾರಿಗತ. ಏಪ? ಮುರಾನಿ. ಯಾನ್ ಇರ್ತುಜಿ ಮಾರ್ರೆ. ಏಪ? ಹ್ಮ್. ಹ್ಮ್. ರಡ್ಡು ಜನ ಉಲ್ಲಾರ್ ಗೈಸ್ ಬಲೆ ಪಾತೆರ್ಲೆ ಏರ್ ಉಲ್ಲಾರ್ ಮೊಕುಲು ನಲಿನ್ ನಕ್ಲೆಜ್ಜಿ. ಆ ಲೋಕೇಶ್ ಅಣ್ಣೆಲ್ ಇಜ್ಜೆರ್. ಲೋಕೇಶ್ ನಲಿನ್. ಅಣ್ಣೆ ರೆಸ್ಟ್ಗೆ. ಮೊಕುಲು ಅಯ್ಯೋ ಇಜ್ಜೆರ್. ದೇವ. ಒರೆಗ್ ಸರಿ ಸಪೋರ್ಟ್ ಮಲ್ತಲ್ಲ ಅಕ್ಲೆ ಡಾನ್ಸ್ ಸರಿ ತಿಕ್ಕಿಜದ. ಯಾರಿದ್ದೀರ ಗೈಸ್ ಮಾತಾಡಿ, ಒಂದು ಕಮೆಂಟ್ ಹಾಕಿ, ಲೈಕ್ ಕೊಡೋದ್ರೆ ಒಂದು ಲೈಕ್ ಕೊಡಿ. ಬೈದು ಜನ ಬರೋಡ ಆತ ನಮ್ಮ ಬರ್ಪುಜ ಏನಿದ್ ಬೈದು ಜರ ಗೊತ್ತುಜಿನಿ ತಡ ಅಂಡ ತಿನ್ ಮಸ್ತ್ ಬನ್ನಾಗ. ಮೂಜಿ ಜನ ಉಲ್ಲೆರ್ ಮಾರ್ರೆ. ಮೂಜಿ ಅತ್ತ ರಡ್ಡು ಜನ ಇಪ್ಪುನು. ರಡ್ಡ್ ಜನ ಉಲ್ಲೆರ್. ಜ್ಯೋತಿ ಅಕ್ಕಲ ಕೋಪಗೆ. ಏರ್ಲ ಇಜ್ಜೆರ್. ಪೂರ ಜನ ಕೋಪಗೆ. ದಾಯೆ ಕೋಪ? ದಾಯೆ ಕೋಪನ? ಆಜಿ ಕಮೆಂಟ್ ಲೈಕ್ ಬರೋಡಿತ್ತು ಎಂಕ್ಲೆಗ್ ಆಜೆಟ್ ಮೂಜಿ ಜನ ಕೊಡ್ತೇವೆ ಮೂಜಿ ಜನ ಕೂಡ ಗೊತ್ತೀರ್ ಲೈಕ್ ಇಜ್ಜಿ ಎಂಕ್ಲೆಗ್ ದಿಗಿಜ್ಜಿ ಯಾಕಂದ್ರೆ ನಾಲ್ ತೋಜ ಪಾಯಿಂಟ್ ನಾಲ್ ಕೊಟ್ಟೆ ಒಂಜಿ ಲೆಸ್ ಆತುಂಡಿತ್ತು ಕೂಡ. ವಂದನಕ್ಕಲ ಪೋಯೆರಂದ್. ವಂದನಕ್ಕಲ ಇಜ್ಜೆರ್. ಜ್ಯೋತಿ ಅಕ್ಕ ದೂರ ಪೋಯೆರ್. ಉಲ್ಲೆರ್ ಮೂಜಿ ಜನ ಉಲ್ಲೆರ್ ಏರ್ ಕಮೆಂಟ್ ಪಾಡ್ಲಪ್ಪ ಸಪೋರ್ಟ್ ಮಲ್ತಾರ ಒಂಜಿ 10 ನಿಮಿಷ ಇಪ್ಪೆ ಸಪೋರ್ಟ್ ಮಲ್ತೊಂದು ಎಂಕ್ಲೆಗ್. ಹಾಯ್ ಚೂರ್ಲ ತೋಜಿಜ. ಆಜಿ ಲೈಕ್ ಬರೋಡಿತ್ತು ಮಾತೆರ್ನ ಬರ್ಪುಂಡು. ನಾಲ್ ತೋಜಪ್ಪ ಒಂದಿತ್ತುಂಡು ನಾಲ್ ಜನ ಉಂದು ಮೆಸೇಜ್ ಮಲ್ತ್ ಲೈಕ್ ಕೊರ್ಪುಜೆರ್. ಅವಾರ್ ಜ್ಯೋತಿ ಅಕ್ಕ ಕೊನೊಯೆರ್. ಆತ ಆರ್ ಕೊರ್ದಿಪ್ಪೊಡು ಯಾರು ಅರೆಗ್ ಗೊತ್ತುಂಡತ್ತೆಯ. ಇಜ್ಜೆ. ಹೊಸ ಮೆಂಬರ್ ನಗ್ ಬತ್ತೇರ್ನ ಖಾಲಿ ಮೆಸೇಜ್ ಬಡ್ಡಿರ್ನ ಲೈಕ್ ಕೊರ್ಪುಜೆರ್. ದಾದೆ ಮಲ್ಪಿನ ನಿಕುಲು? ಎಂಕುಲು ಒಂದಿನಿ ಸರೋಜಕ್ಕ. ಎರಡುಗ್ಲು ಒಂದ ತ್ಯಾದಿ ಉಂಡು. ಎಂಕುಲು ಒಂದಿನಿ ತುಲೆ. ತೋಜ್ ಹಾಯ್ ತೋಜಿಜ ಮಾರ್ರೆ ಕಪ್ಪು ಕಪ್ಪು ತೋಜುವ. ತೋಜನ ಮನ್ ತೋಜಪ್ಪೇರು ಪನ್ವೇರು ಮಾರ್ರೆ. ದೇವ ಐನ್ ಜನ ಉಲ್ಲೆರ್. ಸರೋಜಕ್ಕ ಈರ್ ದಾದ ಮಲ್ಪುನು? ಈಗ ಬಣ್ಣ ತಡ ಇಂತ ಬೈದುಜೆರ್ ಇನಿ ಮಲ್ ಲೈವ್ ಮಲ್ಪುಜೆರ್ ಪಂಡುದು ಎನ್ನಿಂದು ಬೈದುಜೆರ್ ಏರ್ಲ. ಸರೋಜಕ್ಕ ಮಾತೆರ್ಗ್ಲ ಒಂಜಿ ಕೂಪಡ್ಲೆ ಹೇಮಕ್ಕಗ್ ವಾಣಿ ಅಕ್ಕಗ್ ಪನ್ಲೆ ಪುದರ್ ಪನ್ಲೆ. ಅಗುಲು ಇಜ್ಜೆರ್ ಮಾರ್ರೆ. ಇಜ್ಜೆರ್ ಅಗುಲು. ರಡ್ಡ್ ಜನ ಏನ ತೆಲ್ಕೆನೆ. ರಡ್ಡ್ ಜನ ತೆಲಿಕೆನೆ ದಾದೆ ಸರೋಜಕ್ಕ? ಐನ್ ಜನ ಉಲ್ಲೆರ್. ರಡ್ಡ್ ಜನ ನೆಕ್ಲೆನಾ ಅಂದ್. ಎಂಕುಲೆ ಎಂಕುಲೆ. ಹಾ, ರಡ್ಡ್ ಜನ ಎಂಕುಲೆ. ಇರೆಗೆ ಕುಲೆತ್ತ ಲೆಕ್ಕ ತೋಜಿಂಡೆ ಅಂದೇ ಸರೋಜಕ್ಕ. ಇರೆ ಕುಲೆತ್ತ ಲೆಕ್ಕ ತೋಜಿಂಡೆ. ಕ್ಲೀನ್ ತೋಜಿ ಐಕ್ ಪೇಸ್ ತೋಜ. ಅರೆಗ್ ದಾದನ ಪೋಡಿಗೆ ಅಂಡ್ ಸರೋಜಕ್ಕ. ಇಂದು ರಾತ್ರಿ ತೂದು ದಾದ ಕುಲೊಂದು ಐಕ್ ಕೇನ್ಯಾರ ಅವ್ರು ರಡ್ಡ್ ಜನ ನಿಕ್ಲೆನಾ ಅಂದ್ ಕೇನ್ನಿ. ಅಯ್ಯೋ ದೇವ. ಸರೋಜಕ್ಕ ಪೋಡಿಗೆ ಅಂಡ ಇಜ್ಜತೆ. ಐಕ್ ಕುಡ ಆರ್ ಕೇನಿ ನಿಕ್ಲೆನ ಅಂದ್. ಎಂಕುಲೆ ಎಂಕುಲೆ ಕಬ್ಬು ಕಬ್ಬು ತೋಜಿ. ಎಂಕುಲೆ ಅವೇ. ಕ್ಲೀನ್. ಬೊಕ ಆರ್ ಲೈವ್ಗ್ಲ ಬರಯೆರ್ ಮಾರ್ರೆ ಅತ. ಪೋಡಿಗೆ ಅಂಡ. ಎಂಚಿನ ಕುಲೊಂದು ಉಂಡು. ಕುಲೊಂದು ಎಂಕುಲೆ. ಸರೋಜಕ್ಕ ಒಂಜಿ ಮಾತೆರ್ಲ ಕೂಪಡ್ಲಿ ಒಲಿತೆರ್ನ ಬರಡಕ್ಲು. ಇನಿ ಸಂಡೆ ಅತ್ತೆ. ಈರ್ನ ಫಸ್ಟ್ ಮೋನೆ ತೋಜಾಲೆ ಅನ್ನ. ಅಯ್ಯೋ ದೇವ. ಮೋನೆ ತೋಜಾವರ ಐತೆ ತೋಜ್ಜತೆ. ಕತ್ತಲ್ ತೋಜಪೈನ ದೀತೆ ತೋಜಿ. ಇತ್ತೆ ತೂಜಾರೆ ಇರ್ ತೂಲೆ ಅವ್ಲು ತೋಜೋಡೆ. ತೋಜಿಲೆ. ದಾಲ ತೋಜ್. ಕಣ್ಣು ಮಾತ್ರ ತೋಜುನು. ಸರೋಜಕ್ಕ ಕೂಪಾಡೊಂದುಲ್ಲೆರ್. ಸರೋಜಕ್ಕ ಕೂಪಾಡಿಯೆರ್ ನನ ಬತ್ತೆರ್ಡ ಬರುವೆರ್. ಹೇಮಕ್ಕಿಜ್ಜೆರ್ ವಾಣಿ ಅಕ್ಕಿಜ್ಜೆರ್. ಸರೋಜಕ್ಕ ಈರ್ನ ಮಗಲ್ನ ಪುದರ್ ಧೃತಿಯ. ಮಗಲ್ ದಾದ ಅಲ್ಪನಿ ಶಾಲೆ ಒಪ್ನ. ಸತೀಶನ್ ಇಜ್ಜೆರ್. ಮಗಲ್ ಏತ್ನೇ ಕ್ಲಾಸ್ ಸರೋಜಕ್ಕ? ಸರೋಜಕ್ಕ ಉಲ್ಲಾರ? ಈರ್ನ ಮಗಲ್ ಏತ್ನೇ ಕ್ಲಾಸ್? ಇನಿ ಮೇರ್ಲ ಬೈದಿಜೆರ್ ಇರ್. ಮೇರೆ ಎಂಕ್ಲೆನ್ ಮಂಗೆ ಮಲ್ತಿನತ್ತ ಸರೋಜಕ್ಕ ಮಾರೆ. ಮುರಾನಿದಿಂಚಿ ಮುರಾನಿದಿಂಚಿ ಸರೋಜಕ್ಕ ಮಂಗೆ ಮಲ್ತಿನ ಎಂಕ್ಲೆನ್. ಎಂಕಿನ ಅವು ತೂಪು ಚೆನ್ನ ಗೊತ್ತಾಪೆದಿಚ್ಚಿ. ಯಾನ್ ಐಟ್ ಅವ್ಲು ಬೂರ್ದು ಮೇರೆ ಮೇರೆ ಮೇರ್ ಒಲ್ಲೆರ್ ನಾಡು ನಾಡುನು ಏರೆನ್ ನಾಡುನು. ಮೂಜಿ ಜನ ಉಲ್ಲಾರ್ ಏರಿಂದು ಪಲ್ಲೆ ಇತ್ತಾರೊಂಜಿ ಮೇರ್ ಮೈಕ್. ನಾಗೇಶನ್ನೇ ಬತ್ತೆರ್ ಇನಿ ಮೈಕ್ ಕೊನತ್ತೆರ್ ನಾಗೇಶನ್. ಅಲ್ಲೇ ಸರೋಜಕ್ಕ ರಡ್ಡ್ ಇರೆಗಾಂಡ್. ಇನಿ ಜನ ಕಮ್ಮಿ ಉಂಡು ನಾಗೇಶನ್ನ. ನನ ಬರೋಡತ್ತೆ ಅಕ್ಲು. ಸೆಕೆಂಡ್ ಪಿ.ಯು.ಸಿ ಅಂದೇ. ಸೆಕೆಂಡ್ ಪಿ.ಯು.ಸಿ. ಮಲ್ಲಲು ಮಗಲ್. ಅಂದೇ. ಒರ್ತಿನಕ್ಕ ಮಗಲ್. ಏತ್ ಜೋಕುಲು ಇರೆಗ್? ಅರೆಗ್ ಒರ್ತಿಗತ್ ಬೊಕ್ಕುರ್ತಿ ಅಕ್ಕಗೆ ಎನ್ನಗ ಸುಜಾತ ಅಕ್ಕ ಒರ್ತಿ ಮಗಲ್. ಎಸ್ ಎಸ್ ಪಂಡೆರ್. ಒರ್ತಿ. ಹಾ, ಒರ್ತಿಗೆ. ಅರೆ ಸುಜಾತಕ್ಕಲ್ ಒರ್ತಿ ಬನ್ನಿ ಅಂತಯ್ಯ ಅತ್ ಮೇರ ಆ ಸುಜಾತಕ್ಕ ಆರ ಮಗಲ್ ಆಜಿನ ಕ್ಲಾಸ್ ಬನ್ನಿ ಯಾರು. ಒಂಜಿಗೆ. ಅಂಚ ಪೂರ ಕತೆ ಅತೆ ಸರೋಜಕ್ಕನ. ಸರೋಜಕ್ಕ ಸರೋಜಕ್ಕ ಅಂಚ ಪೂರ ಕತೆ. ದೂರ ಪೋಯರಕ್ಕ ಮೊಕುಲು ರಡ್ಡ್ ಮೂಜಿ ಜನ ಬತ್ತೆರ್ ಏರ್ ಕಮೆಂಟ್ ಕೊಡೊಂದಿಜ್ಜೆರ್. ಯಾನ್ ಆನಿರ್ದಿಂಚಿ ಬಾರಿ ಮೇರ್ ಓಲ್ಲೆರ್ ಲೆಕ್ಕ. ಇನಿ ಸೋಡ ಸರ್ಬತ್ ಒಂಜೇ ಉಂಡು. ಸರೋಜಕ್ಕ ಮಾತ್ರ ಇಪ್ಪುನ ತತ್ತ ಒಂಜೇ ಕಡಪುಡಿಯೆರ್ ನಾಗೇಶನ್. ಯಾನ್ ಬೊರ್ಚಿ ಪಂಡದ್ ಜನ ಕಮ್ಮಿ ಉಂಡು. ಅವೇನ್ ಪರಿಯೆರಡ ಮಾತ್ರ ಕೋಡೆದ ಲೆಕ್ಕ ಆಯ್ಜಿಂಡೆ ಅವಿನೆಂತ ಜನಲ ಇಜ್ಜಿ. ಚೇಚಾವಿಯರ್ ಅಕ್ಕ. ನಾಗೇಶಣ್ಣ ಇರ್ ದಾಲ ಇಜ್ಜಿ ಅತ್ತೆ ನನ್ನ. ಬೊಕ ಇತ್ತಂಡ ಜನಲ ಕಡಿಮೆ ಉಂಡು ಇನಿ. ಸೋಡ ಸರ್ಬತ್ ಪರ್ದ್. ಇನಿ ಜನ ಕಡಿಮೆ ಉಂಡಿ. ಅಲ್ಲ ಹೇಮಕ್ಕ ಬತ್ತೀರಿ. ಆ ಹೇಮಕ್ಕ ಹಾಯ್. ಹೇಮಕ್ಕ ಲೈಕ್. ಹಾಯ್ ಹೇಮಕ್ಕ. ಹೇಮಕ್ಕ ಲೈಕ್ ಕೊರ್ಲೆ ಹೇಮಕ್ಕ. ಅನ ಸಾಂಡ ಹೇಮಕ್ಕ. ಬಾಳೆ ಎಂಚೊಲ್ಲೆ ಹೇಮಕ್ಕ ದಾದ ಕಚಿಪ್ಪು. ಅರೆ ಒಂಜಿ ಬರೆವಡ್ ಮಾರ್ರೆ ನಿಕ್ ಅರ್ಜೆಂಟ್ ದಾನೆ. ಆತ್ಮನಗರ ಒರೇ ಒಂಜಿ ಪರ. ಅರೆ ಬರೆವೊಡ್ಚ. ನಾಗೇಶ್ ಇತ್ತೆ ರಡ್ಡ್ ಕಡಪುಡಿ ರಡ್ಡ್ ಜನ ಉಲ್ಲೆರತ್ತ ಸರೋಜಕ್ಕಗ್ಲ ಹೇಮಕ್ಕಗ್ಲ. ಎಂಚಿನ ಕುರ್ಚಿ ಎಂಚಿನ ಎಂಚಿನ ತೋಜ. ಎಂಚಿನ ವನಸಾಂಡ್ ಏಕೇನಂದುಲ್ಲೇರು ನಾಗೇಶ್ ಅಣ್ಣ. ವನಸಾಂಡ್ ನಾಗೇಶ್ ಅಣ್ಣ, ವನಸಾಂಡ್ ಕಜಿಪು ಕೋರಿ ಬಲೆ ಬಾಲೆ ಜೈದೆ. ಇನಿ ಬೇಗ ಜೊತೆ. ಇನಿ ಬೇಗ ಜೊತೆ ನಂದು ಬಾಲೆ ವನಸ್ ಕಜಿಪು ಕೋರಿ ಇರೆಗ್. ಲವ್ ಅಕ್ಕ. ಇರಂಜಿ ಏತ್ ಕೋರಿ ತಿನ್ಪರಿ ಏಮಕ್ಕ, ಇರ್ ಕೋರಿ ತಿನ್ ಕೋರಿದ ಲೆಕ್ಕನೆ ಆತಾರ ಅಂದು. ಏಮಕ್ಕ ಹಸ್ಬೆಂಡ್ ಕೇನ್ ಲೆವೆಲ್ ಲೆವೆ ಏತ್ ಏತೇಕಂದು ಕೇನ್ ಹೊಡ್ಚಿ. ಕೊರ್ಪುಜಿ ಬಲ್ಲೆ ಏಮಕ್ಕ, ಡೈಲಿ ಕೇಂಡ ಕೇಂಡಲ್ಲ ಕೊರ್ಪುಜಿ ಬಲ್ಲೆ. ಸಂಡೇ ಅತ್ತೆ ಅನ್ನ, ಈ ಸಂಡೇನೆ ಏಮಕ್ಕ. ನಾನು ಐತಾರ ಅಂದೇನದನು ಮಾರ್ರೆ, ಇನ್ನು ಸಂಡೇನಾ ಎಂಚಿನ? ಇನ್ನು ಸಂಡೇನಾ? ಇಜ್ಜ, ಐತಾರ. ಇನ್ನು ರವಿವಾರ. ರವಿವಾರ ಐತಾರ. ಯಾನ್ ಕೊರ್ಪುಜಿ ಅಣ್ಣ ಹಸ್ಬೆಂಡ್ನು. ಲಾಯ್ಕ್ ಆತ ನೀರೇ ಪಲ ಕೇನ್ ಬರುತ್ತೆ, ಲಾಯ್ಕ್ ಆತ ಕೇನ್. ಕೊರ್ಪುಜಾರ ಮಾರ್ರೆ? ಛೇ, ಇದು ದಾದ ಅನ್ಪುನ? ಮತ್ತೆ ಅಂಚಂಡ ಕೊರ್ಪುನ್ ಬೊಡ್ಚಿ, ಈ ಹಸ್ಬೆಂಡ್ ಇಡ ಪನ್ಲೆ ಲೈವ್ ಮಲ್ಪನಾಗ ಇರೇನ್ ಜನ ಕೇಂಡೇರು ಕೆ ಓ ಕೇಂಡೇರು ಅವ್ಲ ಈರಡ ಪಾತೆರೇರು ಪನ್ಲೆ, ಇರಡ ಪನರ ಪಂಡೇರು ದಾದ ದಾದ ಪನ್ಪುನಿಯ. ಎಂಚ ಉಲ್ಲಾರು? ಆ ಎಂಚ ಉಲ್ಲಾರು ಅಂದ್ ಕೇಂಡೆ ಪನ್ಲೆ. ಕೇಂಡೆ ಬುರ್ಚಿ, ಕೇಂಡೆ ಕೊರ್ಪು ಜನ್ಯತಾರೆ. ಅಂಚಾತ್ ಎಂಚ ಉಲ್ಲೇರು ಅಂದ್, ಎಂಚ ಉಲ್ಲೇರು ಕೇಂಡೆ ಅಂದ್ ಪನ್ಲೆ. ಇರ್ ಬೊಕ್ಕ ನನ್ನ ದಾಲ ಬೇತೆ ಎನ್ನೋಡ್ತಿದೆಲ್ಲ. ಮೂಜಿ ಜನ ಉಲ್ಲಾರು, ಏರಂದು ಪಲ್ಲೆ. ಹೇಮಕ್ಕ ಬರ್ಸೊಂಡೆ ಅಂಚಿ. ನಾಗೇಶ್ ಅಣ್ಣನ support message, thank you Nagesh ಅಣ್ಣ. Thank you thank you Nagesh ಅಣ್ಣ. ದಾದೆ ಕಜಿಪು ವನಸಾಂಡೆ? ಇತ್ತೆನ ಬೊಕ್ಕನಂದು ಉಲ್ಲೇರುಗೆ ಅಣ್ಣ. ಓಯ್ ದಾದೆ ಮಕ್ಕ, ಇತ್ತೆನ ಬೊಕ್ಕನಂದು ಉಲ್ಲೇರುಗೆ ದಾದೆ? ಓಯ್ ದಾದೆ ಮಾರ್ರೆ? ಅಣ್ಣ ಈರ್ ದಾನೆ ಇನಿ ಸಂಡೇ ಸೋಡ ಪರ್ದು ನೆನ್ಪು ಇಜ್ಜ? ನೆನ್ಪು ಇಪ್ಪುಂಡು ಇಜ್ಜ? ನೆನಪಿಜ್ಜ ಅಂದ್. ಇಜ್ಜೆ ಸರೋಜಕ್ಕ, ಸೋಡ ಗುಂಡತ್ತೆ ಯಾರು ಒಂಚೂರು ಮಿಕ್ಸ್ ಮಲ್ಪೇರಿ, ಅಂಚಾದ್ ಮಂಡೆ ಪೂರ ಗಿರ್ರ ಆಪುಂಡು. ಅಂಚಾದ್ ಇನಿ ಸಂಡೇನಾ ಐತಾರನಾ ದಾಲ ಗೊತ್ತಾಪುಜಿ. ಆರೇ ಪನ್ನಿ ಅಣ್ಣ ಪನಿಯಾರೆ ಆರ್ ಪಂಡೆರ್ ಇಂದೀರ್ಲ ಅಂಚ ಪನ್ಪುನೆ ಮಕ್ಕ ಅಂದೆ ಮಕ್ರೆ ಬಾಸಜ್ಜೆ ಆರ್ ಅಂಚ ಪಂಡೆರ್ ಅಂಚ ಪೂರ ಪನ್ಪುನ ಪೂರ ಎಂಚಿನ ಅಂಚ ಪೂರ ಪನರ ಬಲ್ಲಿ ಅವೇ ಏಮಕ್ಕ. ಆರ್ ಪಂಡೆರ್ ಈರ್ದಲ ಅಂಚ ಪನರ ಅಲ್ಲಿ ದಾಯಿ ಮಾರೆ ಅಂಚ ಪನ್ಪುನು ಪಾಪತಾರು. ಆ ಜ್ಯೋತಿ ಅಕ್ಕ ಬರ್ಸ ಉಂಡೆ ಈರಂದು ಈರೆ ಕಡೆ ಬರ್ಸ ಆತನಂದು ಪೋಯಿನಿ ಜ್ಯೋತಿ ಅಕ್ಕ. ಇರೇನ್ ಲೆತ್ತು ಲೆತ್ತು ಎಂಕ್ ಸಾಕಾಣ್ ಮಾರೆ. ಎಂಕುಲು ಅಂಚನೆ ಅನ್ನ, ನಿಕುಲು ಅಂಚನೇನೆ. ಓಹೋ ಎಂಕುಲು ಅಂಚನೆ ಹೇಮಕ್ಕ. ಓಕೆ ಅಂಜಲ್ತ ಫ್ರೈಗೆ ಮಾರೆ ನಾಗೇಶಣ್ಣಗ ಅಂದೆ. ಓಹೋ ಅಂಜಲ್ದ ಫ್ರೈ. ಜ್ಯೋತಿ ಅಕ್ಕ ಹಲೋ ಬನಂದುಲ್ಲೇರು. ಜ್ಯೋತಿ ಅಕ್ಕ ಓಲ್ ಪೋಯಾರಿ? ಜ್ಯೋತಿ ಅಕ್ಕ ಎಂಕುಲು ಉಲ್ಲ, ಈರು ದೂರ ಪೋಯಾರಿತ್ತೆ. ನಾಗೇಶನ ಗಂಗಸರ ಬೋಡಕೇನಂದುಲ್ಲೇರು, ಏರೆಗ್ ಬೋಡ ಅಂಡಲ ಪನ್ಲೆ. ಜ್ಯೋತಿ ಅಕ್ಕ ಬೋಡೆ ಗಂಗಸರ ಬೋಡಕೇನಂದುಲ್ಲೇರು. Busy busy bye good night ಪನಂದುಲ್ಲೇರು ಜ್ಯೋತಿ ಅಕ್ಕ. R good night ಪನರಂದೇ ಬತ್ತನಿತ್ತೆ ಜ್ಯೋತಿ ಅಕ್ಕ. ಬಿಸಿ ಇಲ್ಲೇರಿಗೆ. ಓಕೆ ಓಕೆ ಜ್ಯೋತಿ ಅಕ್ಕ bye good night ಇರೇಗ್ಲಾ. ಲೈವ್ ಬತ್ತನಾಯ್ಕ ಮಸ್ತ್ thanks ಅವೆ ಇತ್ತು ಹೊರ್ತು ಬತ್ತನಾಯ್ಕ. ಬಾಯ್ ಬಾಯ್ ಇರೇಗ್ಲ. ಎಂಕ್ ಕೊರ್ಲೆ ಅನ್ನ ಅಂಜಾಲ್. ಅಲೇ ನಾಗೇಶ್ ಅಣ್ಣ ಮೇರೆಗೆ ಹೇಮಕ್ಕಗ ಅಂಜಾಲ್ ಬೋರ್ಡ್ಗೆ ಕೊರ್ಲೆ ಕೊರ್ಲೆ ಅವೇ. ಜ್ಯೋತಿ ಅಕ್ಕ ಕೇನುಜಿ ಎಂಚಿನ ಕೇನುಜಿ? ಇರೇ ಕೇನುಜಿ ಅಗ್ಲಿ ಪೂರ ಕೇನು ಮಾರಿ ಇರೇ ಕೇನುಜ ಅಲ್ಲ ಜ್ಯೋತಿ ಅಕ್ಕಲ ದಾದನ ರಡ್ಡು ಗೊಂಬೆ ಗಡಪುಡಿಯರು ಮಾರ್ರೆ. ಜ್ಯೋತಿ ಅಕ್ಕ ಗುಡ್ ನೈಟ್ ಪಂಡೇರಿ ತಿಳ್ಲೇರು ಜ್ಯೋತಿ ಅಕ್ಕ. ಯಾನ್ ಪಾತೆರ್ನ ಕೇನುಜ ನಿಕ್ಲೆಗ್? ಕೇನುಜಿಂಡ ಕೇನುಜಿ ಪನ್ಲೆ, ಬೇಗ ಪನ್ಲೆ. ಅವು ದಾದ ಮಾರೆ ಎಂಕ್ ದಾದ ಅಂದ್ಲ ತೋಜುಜಿ. ಮೇನ ಸೋಡಾ ಸರ್ಬತ್ ಪರ್ದು ಮಾರೆ ಅಮಾಲಾಂಡು. ನಾಗೇಶನೇ ಸೋಡಾ ಸರ್ಬತ್ ಕೊರಿಯರ್ ಪರ್ದು ತೋಜಲ್ಲ ತೋಜುಜಿ. ಕೇನುಜಿ ದಾದ ಪಾತೆರ್ನ ಅಂದೆ ಕೇನುಜ ಸತ್ಯ ಕೇನುಜಿ. ಜ್ಯೋತಿ ಅಕ್ಕ ಆರು ಸತ್ಯ ಪನ್ಪೆರ ಸುಳ್ಳು ಪನ್ಪೆರ ಅಂಜಿಲ ಗೊತ್ತಾಪುಜಿ. ಹೇಮಕ್ಕ ಏನ್ ಪಾತಿರ್ನ ಕೇನುಂಡೆ ಈರಂಡಲ್ ಪನ್ಲೆ. ನಾಗೇಶ್ ಹಾಯ್ ಪನೊಂದುಲ್ಲೆರ್. ಬೊಕ್ಕ ಜೆಪ್ಪುನೆ ಬೊಕ್ಕ ಜೆಪ್ಪುನೆ. ಆ ಅವು ಅಕ್ಕನ ಒಟ್ಟಿಗೆ ಪೀಸ್ ಉಂಡತೆ ಮಾಮಿನ ಪೀಸ್ ಕಾಂದಂದ ಅವು ಮಾಮಿನ ಪೀಸ್ ಅಂದಿಯೇ ಹೇಮಕ್ಕ, ಅವು ಮಾಮಿನ ಪೀಸ್ ಅವೇ. ಮೇರೆ ನಮ್ಮ ಇತ್ತೆ ಕೇನುಂಡುಗೆ ಜ್ಯೋತಿ ಅಕ್ಕಗ್ ಅಂದೆ ಇತ್ತೆ ಕೇನುಂಡ ಕೇನುಂಡ ನಲ್ಲೆ ಮೇರೆ ಹೇಮಕ್ಕ ಅಂದ್ ಕರೆಕ್ಟ್ ಪಂಡೆರ್. ಕೇನು ಜ್ಯೋತಿ ಅಕ್ಕಗ್ ಒಂತೆ ಕೇನು ಕಡಿಮೆನಾ ಅಂದ್ ತೋಜುಂಡು. ಮಾಮಿ ಒಟ್ಟಿ ಪೀಸ್. ಜ್ಯೋತಿ ಅಕ್ಕ ಒಂಚೂರು ಬಂಜಿಗೆ ಒಂಚೂರು ಕಮ್ಮಿ ತಿನ್ಲೆವೆ, ಕೆಬಿ ಕೇನು ಜೀರೆಗ್ ಜಾಸ್ತಿ ತಿನ್ನೋಡ್ಚವೆ. ಆ ರೀತಿ ಗಟ್ಟಿಡು ಉನಸ್ ಮಲ್ತ್ ಬತ್ತೆರ ಅಂದೆ ಜ್ಯೋತಿ ಅಕ್ಕ. ಜ್ಯೋತಿ ಅಕ್ಕ ಆಂಡೆ ಉನಸ್ ಪನೊಂದುಲ್ಲೆರ್, ಉನಸ್ ಆಂಡಿಯೇ. ಎಂಕ್ಲ ಆಂಡೆ ಆಂಡೆ. ಇರ್ನ ಮಂಡೆ ಅನ್ನ ಪನೊಂದುಲ್ಲೆರ್ ಹೇಮಕ್ಕ. ದಾಯೆಗ್ಯಾ ಯಾವ ಎನ್ನ ಮಂಡೆ ಅತ್ತಿ ಅವ ಮಾಮಿನ ಪೀಸ್ ಅಂದಿಯೇ. ಫೋಟೋ ಅನ್ನ ಪೀಸ್ ಹತ್ತು ಅಂದಿ ಅವ ಮಾಮಿನ ಪೀಸ್ ಮಾಮಿನ ಫೋಟೋ. ಮಾಮಿನ ಇರ್ ಕೇನೆ ಕ್ಯಾನ್ ಕರೆಕ್ಟ್ ಪಂಡೆ ಮಾರೆ. ಬೊಕದಾದ ಮಂಡೆ ಗೊತ್ತುಜ್ಜಿ. ಮಂಡೆ ಪನೊಂದುಲ್ಲೆರ್. ಇರ್ ಮಾಮಿನ ಪೀಸ್ ಪಂಡ ಅರೆ ಅಬ್ಸರ್ವ್ ಗೊತ್ತಾಯ್ಜ ಅರೆಗ್. ಮೇರೆ ನಮ್ಮ ಮೆರೆನಮ್ಮ ಮೆರೆನ ಫೋಟೋ ಅಂದಿಯೇ. ಮಾಮಿ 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 ಮಾಮಿನ ಎನ್ನ ಅಮ್ಮನ ಫೋಟೋ. ಇರೆಗ್ ದಾದೆ ಕಜಿಪು ಕೆನಂದ ಜ್ಯೋತಿ ಅಕ್ಕ? ಚಿಕನ್ ಚಿಕನ್. ಎಂಗ್ಲೆ ಚಿಕನ್ ಲ ಕೋರಿಲ್ಲ ಈ ಜ್ಯೋತಿ ಅಕ್ಕ. ಜ್ಯೋತಿ ಅಕ್ಕ ಮೀನ್ ಫ್ರೈ. ಎಂಕ್ಲೆಗ್ ಚಿಕನ್ ಲ ಕೋರಿಲ್ಲ. ಮೀನ್ ಫ್ರೈ ಬೊಕ್ಕ. ಬೊಕ್ಕ ಮೀನ್ ಫ್ರೈ. ತೆಲ್ಪೇರ ಚಿಕನ್ ಕೋರಿ. ಮಂಚನೆತ ಜ್ಯೋತಿ ಅಕ್ಕ ಎಂಕ್ಲೆಗ್ ಚಿಕನ್ ಲ ಕೋರಿಲ್ಲ ಅವೇ. ಕೋರಿ ಬಂಡೆ ಇನ್ನ. ಇರ್ ತಿಂತಾರೆ ಜ್ಯೋತಿ ಅಕ್ಕ ಚಿಕನ್ ಲ ಕೋರಿಲ್ಲ? ಈರ್ನ ಫೋಟೋ ಪಾಡ್ಲೆ ಅನ್ನ. ಅನ್ನಲ್ಲ ತೂಕ ಅವರ. ಹಾ ತೂಕ ತೂಕ ಅನ್ನಲ್ಲ ತೂಕ ಏ. ಎಲ್ಲದ ಪಾಡುವ. ತೋಜಿನದಿಲ್ಲ. ತೋಜುಜಿ ಮಾರೆ ಚೂರ್ಲ. ತೋಜುಜಿ ಬೊಕ ಎಂಚಿನ ತೂಪಿನಿ ಮಾರ್ರೆ. ಕಣ್ಣು ತೋಜಿನ. ಕಣ್ಣು. ದಾಲ ತೋಜ್. ತುಯ್ಯಾರಗೆಲ್ಲೆ. ತುಯರೇ ಹೇಮಕ್ಕ ತುಯರ? ಇರ್ನ ಮಂಡೆ ಮಂಡೆ ಎಲ್ಲೆ ಅತೆ ಜ್ಯೋತಿ ಅಕ್ಕ? ಮಂಡೆ ಎಲ್ಲೆ? ಇನಿ ಸಂಡೇ. ಓ ಜ್ಯೋತಿ ಅಕ್ಕ ಇನಿ ಸಂಡೇ ಎಲ್ಲೆ ಮಂಡೆ? ಹೇಮಕ್ಕ ತುಯರ? ಮೂಲು ಲೈಟ್ ವ್ಯವಸ್ಥೆ ಇಜ್ಜಿ ಅಂಚ ತೋಜುಜಿ ದಾಲ ಅಂಚ ದಾದ ಪನ್ಪುನೇಕ್. ಕಣ್ಣುಲ ಮಾತ್ರ ತೋಜುಂಡು, ಕಣ್ಣು ಕಣ್ಣು. ದಾಯ ಅನ್ನ ಈರ್ ತೋಜ್ಪೌಜಾರು ದಾಯ ಅನ್ನ ಈ ಅನ್ನ ಈರ್ ತೋಜಪ್ಪ ಉಜಾರು. ಏಸ್ ತೋಜಪ್ಪ ಉಜಾರು ಮಾತಿರ್ಲ ಅವೇ ಕ್ವಶನ್. ಈರ್ ರೀಲ್ ಬುಡ್ನೆ ಯಾವ್ಗೆ ಈರ್ನ ಕಂಡೆಗೆ ಮಾರೆಲ್ಲ ಮಂಡೆ ಬಂಡೆ ಈರ್ನ ಕಂಡೆ ಬಂಡೇರು ಜ್ಯೋತಿ ಅಕ್ಕ ಇತ್ತೆ. ಏನೆ ಸೋರ್ನ ಕಂಡೆ? ಕಂಡೆ ಕಂಡೆ. ಯಾರನ್ನು ಕಂಡೆ? ಚೂರ್ನ ಕಂಡೆ ಜ್ಯೋತಿ ಅಕ್ಕ. ಚೂರ್ನ ಕಂಡೆ ಉಂಡು ಬೋಡೆ ಇಂದು ಒಂಜಿ ಉಂಡತ್ತ. ಚೂರ್ನ ಕಂಡೆ ಉಂಡೆ ಚೂರ್ನ ಕಂಡೆ ಉಂಡೆ ಅತ್ತು ಚೂರ್ನ ಕಂಡೆ ಉಂಡೆ. ದೂರ ಬರ್ಪುಜಿರಾರು. ಮೀರ್ ಬರೋಡಿತ್ತು ಸತೀಶ್ ದೂರ ಹೋಗ್ತೀರಿ. ಜ್ಯೋತಿ ಅಕ್ಕ ದೂರ ಬೈರಿ ಆರ್ ಕೂಡ ಪೋಯರ ಅಂದೆ ಮಕ್ಕಳ ಇಜ್ಜೆರ ಅಂದ್. ಸತೀಶನ್ನ ಪೂರ ರಡ್ಡ್ ಜನ ಉಲ್ಲೆರ್ ಮಾರ್ರೆ. ಅಲ್ಲಿ ಸತೀಶಣ್ಣಗ್ ಮಾತೆರ್ಲ ಕೂವಾಡ್ರಲ್ಲಿ. ಸತೀಶಣ್ಣಗ್ ವಾಣಿ ಅಕ್ಕಗ್ ಬೊಕ್ಕ ಶ್ರಾವ್ಯ ಅಕ್ಕಗ್. ಬರ್ಸ ಉಂಡೆ ಈರ್ನ ಊರುಡು? ಬರ್ಸ ಇಜ್ಜಿ ಜ್ಯೋತಿ ಅಕ್ಕ, ಇನಿ ಬರ್ಸನೆ ಇಜ್ಜಿ. ಬೋಲ್ಕಿರಿ ಬೋಲ್ಕಿರಿ. ಇನಿ ಬರ್ಸನೆ ಇಜ್ಜಿ ಜ್ಯೋತಿ ಅಕ್ಕ. ಅಂಚುಂಡೆ ಈರ್ನ ಊರು ಓಲಿಯೇ ಅರ್ನ ಊರು ಮುರಾಣಿ ಪಂತೇರು ಅವ್ಲು. ಎಲ್ಲ ಕೆನಗುಂಡು. ಜ್ಯೋತಿ ಅಕ್ಕ ಈರ್ನ ಊರುಡು ಬರ್ಸ ಉಂಡೆ? ಈರ್ನ ಊರ್ಲು ಊರು ತುಂಬೆ ಇತ್ಲು. ತುಂಬೆ ಪೆತ್ಲು. ಜ್ಯೋತಿ ಅಕ್ಕ ಉಲ್ಲಾರ? ಈರ್ನ ಊರುಡು ಬರ್ಸ ಉಂಡೆ ಈರ್ನ ಆರ್ನ ಮೂಲೆ ಆಯ್ತ ಎಲ್ಲಾರ ಆಯ್ತ ಆರಾಯ್ತ ಅರ್ನ ಉಡುಪಿಗೆ ಯಾರು ಸುಳ್ಳು ಪಂಡೇರ ಅಂದ್. ಆರ್ನ ಇಲ್ಲ ಓಲ ಪಂತೇರು ಮಾರ್ರೆ, ಎಂಕ್ ಓಲ ಪಂಡಿ ಲೆಕ್ಕ ಉಂಡು ಆರ್ನ ಇಲ್ಲ. ತೆಲ್ನಾಡು ಸಂಬಂಧ ಏರು ಉಲ್ಲೇರು ಬಣಂತ. ಇಜ್ಜಿ, ಆರ್ನೆಲ್ಲು ಮೂಲೆಯಾ. ತೆಲ್ಲ. ಆರ್ನೆಲ್ಲು ತೆಲ್ಲರಡತ. ಆರ್ನ ಕಂಡನೆಲ್ಲು ಓಲ ಬಂತೇರು ಮಾರ್ರೆ. ಆರ್ನ ಇಲ್ಲ ಉಡುಪಿಡ್ಗೆ ಅಂಚ ಎಂಕಲಾಲ ಉಡುಪಿಡೆ. ನೆಟ್ವರ್ಕ್ ಇಜ್ಜಣ್ಣ, ನೆಟ್ವರ್ಕ್ ಉಂಡತ್ತೆ ಮಕ್ಕ. ಮುರಾನಿದ ಗೋನಿದ ಗೋನಿದ ಗಿಚ್ಚಲೆ ಬಲ್ಲ ಗಿಚ್ಚಲೆ ಗೋಣಿ ಕಟ್ಟುದನ ಅವಿತ 50 ಕೆಜಿ ಗೋಣಿದ 50 ಕೆಜಿ ನೆಟ್ವರ್ಕ್ ಮುಗ್ಗಿಂಡ ಇರ್ನ ಕೊನೈನ ಏಮಕ್ಕ. ಇನ್ನು ಹಸ್ಬೆಂಡ್ ಅಲ್ಪ ಇತ್ ಕುಲೊಂದಿತ್ತಡ ಪನ್ಲೆ, ಐತೊಂಜಿ ಬಾಯಿ ಗಿಚ್ಚಾದ್ ಕೊರ ಪನ್ಲೆ. ಜ್ಯೋತಿ ಅಕ್ಕ ಉಡುಪಿಗೆ ಪೋಯೆರಂದ್ ರಡ್ಡೆ ಜನ. ಯಾರಿದ್ರೆ ಗೈಸ್ ಮಾತಾಡಿ. ನಾನು ದೂರ ಪೋತಿರು ಒರೀರ ತೋಜೊಂದಿಜ್ಜಿರಿ. ಈತ್ ಜನ ಇತ್ತೆರ್ ಮಾರ್ರೆ, ಎಂಚಿನ ಮನ್ಪಿ? ಹಸ್ಬೆಂಡ್ ಚೇಚಾಗೆ ಈತ್ ಬೇಗ ಜೆತ್ತೆರಾರ್, ಈ ಸುಳ್ಳು ಮನ್ಪುನ ಅಂದ್. ಹಸ್ಬೆಂಡ್ ಚೇಚ ಪನೊಂದುಲ್ಲೆರ್, ಆರ್ ಪೊಕ್ಕಡೆ ಬನ್ನಿಯ. ಈತ್ ಬೇಗ ಜೆಪ್ಪಾಯರು. ಆರ್ ಪೊಕ್ಕಡೆ ಯಾನ್ ಕೇನ್ಬೆತ್ತಾ. ಐಕ್ ಆರ್ ಅಂಚ ಬನ್ನಿ, ಸುಳ್ಳು ಬನ್ನಿ, ಯಾನ್ ಕೂಡ ಕೇಂಡೆಂಡ. ಐಕ್ ಪಂಡೆ ಯಾರ್ ಚೇಚಂಡ ಲಕ್ಕಲೆ ಏಮಕ್ಕ ಬೊಲ್ಪಾಂಡ್ ಬನ್ಲೆ ಏಮಕ್ಕ. ಅರೇನ್ ಲಕ್ಕಲೆ, ಗುಡ್ ಮಾರ್ನಿಂಗ್ ಲಕ್ಲೆ ಬನ್ಲೆ, ಬೊಲ್ಪಾಂಡ್ ಬನ್ಲೆ. ಎಂಚಿನ ಐತು ಬೊಲ್ಪುಗಳ ಜೆತ್ತನ ಮಲ್ಲೆ ಜೆತ್ತೆರನ್ನ. ನಿದ್ರೆ ಬೈಜಿ ಅಂದೆ, ನಿದ್ರೆ ಬೈಜ ದಾನೆ ಬೇಗ ಜೆತ್ತನಾರು? ಈ ಸಂಡೆ ಆತಾ. ಬೇಗ ಜಪ್ಪೇರ ಸಂಡೆ. ಕೋರಿ ಪೂರಿ ತಿಂದದ್ದು. ಕೋರಿ ಕೋರಿ ಕಜಿಪುದ ಅದೇ ಕೋರಿ ಬಂಡೇರತ್ತ. ಕೋರಿ ಕೋರಿ. ಕೋರಿ ತಿಂದು ಜೆತ್ತೆರಾ? ಕೋರಿ ತಿಂದ ಅಮಾಲ ಆಂಡ ಅಂದ್. ಆತ ಆರ್ಲ ಮೇರ್ ನಾಗೇಶನೇ ಕೊರ್ನೆ ಸೋಡಾ ಸರಬತ್ ಪರಿಯರ ಮಾರ್ರೆ. ಕೋಡೆಲ ಅಂಚನೆ ಆತಿನಿ ನಾಗೇಶ್ ಅನ್ನೆಂಡತಿ ಬುರ್ಚಿ ಬಂಡೆರಡಲ ಸೋಡಾ ಸರ್ಬತ್ ಕೊರ್ಪೆರಿ, ಅವೇನ್ ಪರ್ನೆ ಆಗ್ಲು ಬೊಕ್ಕ ನಿದ್ರೆನೆ ಜೆಪ್ಪುನೆ ಆಗ್ಲು ಬೊಕ್ಕ ಏರ್ಲ ಕೋಡೆಲ ಅಂಚನೆ ಏರ್ಲ ಬೊಕ್ಕ ಉಂತುದಿಜ್ಜೆರ್. ಬೊಕ್ಕ ಪೂರ ಒಂತೆ ಲೇಟ್ ಆದ್ ಕೂಡ ಬರೊಂದುಲ್ಲೆರ್. ಇನಿಲ ಅಂಚನೆ ಅಂಡ ಮರ ತುಲೆ ಇತ್ತೆ ನಾಗೇಶ್ ಅಣ್ಣ ಇಜ್ಜೆರ್, ಆರ್ ಅಂಚನೆ ಸೋಡಾ ಸರ್ಬತ್ ಪೂರ ಕೊರ್ದು ಪೋಪೆರ್. ನಮ ಲೈವ್ ಇತ್ತಿನಾಗ್ಲು ಪರ್ಪೆರ್, ಪರ್ದು ಬೊಕ್ಕ ಚೇಚ ಆರ್ ದೂರ ಪೋಯೆರ ನಾಗೇಶ್ ಅಣ್ಣೆ ಗೊತ್ತುಜಿ. ಬೊಕ್ಕ ಬರ್ಪೆರ್ ಆರ್ಲ ಲಾಸ್ಟ್ ಕೋಡೆಲ ಅಂಚನೆ ಆರ್. ಜ್ಯೋತಿ ಅಕ್ಕ ಪೋಯೆರ್ ಅಂದ್. ಐನ್ ಜನ ಉಳ್ಳೇರತ್ತೆ ಏರು. ಆ ಮಗೆ ಜೈದತೆ ಬೇಗ ಅಂಚೈನೆ ಜೆತ್ತೆರ್ ಅಂದೆ ಅಂದೆ. ಆ ನಾಗೇಶ್ ಅಣ್ಣೆ ಉಲ್ಲೇರು ಮಾರ್ರೆ, ಆವು ಪನೊಂದು ಉಲ್ಲೇರು. ದಾದ ನಾಗೇಶಣ್ಣ ಆವು ಹಾವು ಹಾವು. ಹೇಮಕ್ಕ ಬಾಲೆ ಹುಷಾರುಲ್ಲೇನತ್ತೆ, ಜ್ವರ ಪೂರ ಕಡಿಮೆ ಅಂಡೆ ಹೇಮಕ್ಕ. ಐನ್ ಜನ ಉಲ್ಲಾರು, ಕಮೆಂಟ್ ಪಾಡ್ಲೆ ಏರುಲ್ಲಾರು. ನಾಗೇಶಣ್ಣ ಆವು ಪನೊಂದುಲ್ಲೇರು, ದಾದ ನಾಗೇಶಣ್ಣ ಅನ್ನೆ ಟೈಟ್ ಅಂದ್ಗೆ ಏರಿ ಏನ್ ಟೈಟಿ ಅವು ಮೇರ್ ಹಾವು ಪನ್ಪೇರ್ಗೆ. ಅನ್ನೆ ಟೈಟ್ ಅಂದು ಹಾವು ಪನ್ಪೇರು, ಅವು ಹಾವು ಯಾವು ಒಂದು ಪಂಡೇರು ನಾಗೇಶ್ ಅಣ್ಣೆ. ಅಂಚ ಅಂಚ ಬನ್ನಿ ಅವು ನಾಗೇಶ್ ಅಣ್ಣೆ ಸೋಳ ಸರ್ಬತ್ ಕೊರಿಯರಿ ಅಂಚ. ನಾಗೇಶ್ ಅಣ್ಣ thank you thank you. ಹೇಮಕ್ಕ ಹುಷಾರುಲ್ಲೆನ್ನ ಬಾಲೆ ಪನೊಂದುಲ್ಲೆರ್ ಅಂದೆ. Okay okay. ಹೇಮಕ್ಕ ಅಂಚಿ ಬರ್ಸ ಇತ್ತುಂಡೆ ಹೇಮಕ್ಕ. ಮುರಾಣಿ ಪನ್ನಗ ನನ ಲೈವ್ಗ್ ಬರ್ಪುಜಿ, ಅವ್ಲು ನೆಟ್ವರ್ಕ್ ಇಜ್ಜಿ ಪನ್ನ, ಏನ್ ದಾಲ ನೆಟ್ವರ್ಕ್ ಇಜ್ಜಿ ಅಂದೇನದೆ. ಯಾಲ ಅಂಚಲ್ಲ ಗಾಡಿ. ಆರ್ ನನ್ನ ಬರ್ಪುನೇ ಇಜ್ಜಿ ಅಂದೇನದೆ. ಮೂಜಿ ಜನ ಉಲ್ಲಾರು, ಏರುಲ್ಲಾರು ಗೈಸ್? ಯಾರಿದ್ದೀರ ಗೈಸ್? ಮಾತಾಡಿ, ಕಮೆಂಟ್ ಹಾಕಿ, ಲೈಕ್ ಕೊಡದಿದ್ರು ಲೈಕ್ ಕೊಡಿ. ಇಜ್ಜಿ ಅಣ್ಣ, ದಾದ ಇಜ್ಜಿ ಬರ್ಪುಜಾರು? ನೆಟ್ವರ್ಕ್ ಇಜ್ಜ ಅಂದ್ ಇಂಚಿನ. ನೆಟ್ವರ್ಕ್ ಉಂಡಿ, ನೆಟ್ವರ್ಕ್ ಇಜ್ಜಿ ಅಂದಿರ್ ಮೇ ಕಮೆಂಟ್ ಎಂಚ ಮಲ್ಪುನು? ಇಂಚಿನ ಮೊಬೈಲ್ ಹಿಂಗ್ ವರ. ಜ್ಯೋತಿ ಅಕ್ಕ ಯಾನ್ ಇಜ್ಜಿ ಪನೊಂದುಲ್ಲೆರ್ ಆರ್ ಉಲ್ಲೆರ್ ಕುಡ ಇಜ್ಜಿಗೆ. ಎಂಕ್ ಜ್ಯೋತಿ ಅಕ್ಕಲ ಮುರಾನಿ ಎಂಚ ನಮೂನೆ ಉಲ್ಲೆರ್ ಅತ್ತ. ದಾದ ಮಾರ್ರೆ ಮುರಾನಿ ಫಸ್ಟ್ ಫಸ್ಟ್ ಪೂರ ಕರೆಕ್ಟ್ ಇತ್ತೆರ್ ಜ್ಯೋತಿ ಅಕ್ಕ. ಅರೆ ದಾದಾಂಡ ಮಾರ್ರೆ. ಐನ್ ಜನ ಉಲ್ಲೆರ್ ಏರ್ ಇತ್ತಾರ ಒಂಜಿ ಕಮೆಂಟ್ ಪಡೊಂದು ಇಪ್ಲೆ ಗೈಸ್. ಆರ್ ಯಾನ್ ಇಜ್ಜಿ ಪಂಡ್ರೆ ಆರ್ ಉಲ್ಲೆರ್ ಜ್ಯೋತಿ ಅಕ್ಕ ಉಲ್ಲೆರ್. ಅಕ್ಕನಕ್ಲು ಉಲ್ಲಾರ ಅಣ್ಣನಕ್ಲು ಉಲ್ಲಾರ ಅಂತ ಗೊತ್ತಾಪುಂಡು. ಅಮ್ಮನ ಇಲ್ಲದ ಲೆಕ್ಕ ಅತ್ತ್ ಅಣ್ಣ ಮೂಲು ಪಿದಾಯಿ ಉಲ್ಲೆ ನಿಕಲ್ಡ ಪಾತೆರಂದು ಅಂದೇ. ನಮಲಕ್ಕನೆ ಅಂದೆ ಅಮ್ಮನ ಇಲ್ಲದ ಲೆಕ್ಕ ಅತ್ತಿ ಅವು ಕಂಡನ ಇಲ್ಲತ್ತೆ ಅಂಚ ಎಮ್ಮಕ್ಕ ಅವು ಅಮ್ಮನ ಇಲ್ಲತ್ತೆ ಅವು ಅಮ್ಮನ ಇಲ್ಲದ ಲೆಕ್ಕ ಆಪುಜತೆ ಕಂಡನ ಇಲ್ಲಡ ಅಂಚ. ಎಂಕಲ್ ಅಂಚ ಚಾರ್ ಬಡದು ಪಿದಾಯ್ಕ್ಲು. ಬಾಲೆ ಲಕ್ಕಂಡ ಬಲಿ ಪೊಡಿತ್ತೆ ಓ ಅಂಚಾತೆ ಬಾಲೆ ಲಕ್ಕಂಡ ಇಲ್ಲದ ಉಲಾಯ ಬಲಿಪುಲೆ ನನ್ನ ಬಲಿ ಪೊಡೊಂದು ಒಂಚಿ ಒಂಜಿ ಬಲಿ ಪೊಡಿಚಿ ಮಾರೆ ಕತ್ತಾಲೆಗ್. ಏನ ಕಾಮಿಡಿ ಆತುಂಡವು. ಅಮ್ಮನ ಇಲ್ಲದ ಲೆಕ್ಕ ಅತ್ತು ಅಣ್ಣ ಮೂಲು ಪಿದಾಯಿ ಉಲ್ಲೆ ಅವು ಅಮ್ಮನ ಇಲ್ಲದ ಲೆಕ್ಕ ಅತ್ತು ಹೇಮಕ್ಕ ಕಂಡನ ಇಲ್ಲತ್ತೆ. ಆವು ಸರಿ ಅಣ್ಣ ಪನೊಂದುಲ್ಲೆರ್ ಆವಿ ಹೇಮಕ್ಕ ವಾವ್. ಸಪೋರ್ಟ್ ಮಲ್ತಿನಿ ಮಸ್ತ್ thanks. Okay okay. ಪ್ರೀತಿ ಪ್ರೀತಿ ನಿನ್ನ ಪ್ರೀತಿ ನಿನ್ನ ಆಟ ಸಾಕು ನಿಲ್ಲಿಸು ನನ್ನ. Thank you thank you ಆಟ ನಿಲ್ಲಿಸು ನನ್ನ. ಬೊಕ ಒಡೆ ಗುಡ್ಡೆಗ ಗುಡ್ಡೆಗ ಅತ್ತಿಯೇ ಅನ ಇಲ್ಲಗೆ ಬಲಿಪುಲೆ ಪನ್ನಿ ಇರ್ ಪಂಡರತ್ತ ಎಂಕೊಂಚೂರು ತೆಲ್ಕೆ ಬತ್ತುಂಡು. ಅಮ್ಮನ ಇಲ್ಲದ ಲೆಕ್ಕ ಅತ್ತ ಅಣ್ಣ ಅಂದಿ ಅಮ್ಮನ ಇಲ್ಲದ ಲೆಕ್ಕ ಅತ್ತ ಅವು ಕಂಡನ ಇಲ್ಲದ ಲೆಕ್ಕ. ಮೇರ್ನ ಪದ್ಯ ಪನೊಂದುಲ್ಲೆರ್ ನಾಗೇಶನ್ನೇ. ಈರ್ ಪಂಡಿನ ಸರಿ ಅಣ್ಣ ಪನ್ನಿ ಓ ಅಂಚ ಪಂಡಿನೇರ್ ಆವ್ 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 ಯಾನೊಲ್ಲ ಈರ್ ಇತ್ತೆ ಪಿದಾಯಿ ಉಲ್ಲರತ್ತ ಉಲಾಯಿ ಪೋಪರ ಅಂದ್ ಪಂಡೆ ಅಂಚ. ಐನ್ ಜನ ಉಲ್ಲಾರು ಏರ್ ಉಲ್ಲಾರು? ಈತ್ ಜನ ಉಲ್ಲೆರ್ ಈ ಬೊಕ್ಕಲ ಏರ್ ಉಲ್ಲರ್ ಕೇನ್ ಬತ್ತ. ಯಾರಿದ್ದೀರಾ? ನಾಲ್ಕು ಮಂದಿ ಇದ್ದೀರಾ? ಇತ್ತೆ ಕೂಡ ಮೇರ್ ಜ್ಯೋತಿ ಮೆಸೇಜ್ ಮಲ್ಪೆರ್ ಯಾನ್ ಇಜ್ಜಿಂದ್. ಯಾರಿದ್ದೀರಾ ಗೈಸ್ ಮಾತಾಡಿ. ಇನಿ ಸತೀಶ್ ಅಣ್ಣೆ ದಾದನ ಬಿಸಿ ಉಲ್ಲೆರ್. ಆರ್ ಬತ್ತು ಪೋಯರ ಅಣ್ಣ ಮರೆ ಕೂಡ ಎಂಕ್ಲು ಬರ ಪಂಡ ಜೋರ ಲೆಫ್ಟ್. ಎಂಕ್ಲು ಇನಿ ಬೇಗ ಬತ್ತನತ್ತ. ಅತ್ತ ಲೇಟ್ ಬತ್ನತ ನಮ್ಮ. ನಮ್ಮ ಲೇಟ್ ಬತ್ತನ. ಎಡ್ಮಂಟೆಗ್ ಎಡ್ಮರೆ ಕಂಚಿನಂಡ ನಮ್ಮ ಬರಾಯನ್ ಪಂಡ ತಿಂಜಂದು ಚೂರು ತಡ ಆತ ಒಳ ಬತ್ತಿತ್ತೆರ ಅಣ್ಣ ಪೋಯಿರಿಪ್ಪುಡು ಇಜಿಂಡ ಆರ್ ಮಿಸ್ ಮಲ್ಪುಜೆರ್ ಏಪಲ. ಆರ್ ಪೋಯೆರ್ ಇಪ್ಪಡು ಎಂಕ ಲೈಟ್ ತೋಜಿಂಡ ಅಲ್ಪ ಲೈಟ್ ಪಾಡೊಂದು ಪೋಯಿನಿ ಆರ್ ಎಪ್ಪೊಡು ಅಂದ್ ಯಾರ್ ಲೈಟ್ ಪಾಡೊಂದು ಪೋಪಿನ ತೀಯೆ. ಆರಂದ್ ಎಂಚತ್ತು. ಇಂಚ ಪೂರ ಕತೆ ಅತೆ. ಮಾನ್ಯ ಕಲವೇ ಇದ್ದು ಜೆರಿನಿ. ಹೇಮಕ್ಕ ನಿಗಲ ಅಲ್ಪ ಕೈತಲ್ ಇಲ್ಲುಂಡೆ ಹೇಮಕ್ಕ ಅಲ್ಪ ಕೈತಲ್ ಇಲ್ಲುಂಡ ಅತ್ ದೂರ ದೂರ ಇಪ್ಪುನ ಇಲ್ಲು ಆರ್ ಉಲ್ಲೆರ್ ಇಜ್ಜ ಗೊತ್ತುಜ್ಜಿ ಹೇಮಕ್ಕ ಉಲ್ಲರೆ. ಅರಡಂಜಿ ಕೇಂದ್ರ ಜೊತೆ ಮಾತಾಡಲಾಗಿ ಜೊತೆ ಕಡಲಾಗಿ ಇಲ್ಲಣ್ಣ ಎಲ್ಲೆಲ್ಲ ಕೆಲ ಹತ್ತಿರನ ಆರ್ ಕೈತಲ್. ಜ್ಯೋತಿ ಅಕ್ಕ ಸಮಯತ ಪಾತೆರು ಜೇರಿಯ ಆರ್ ಒಂಥರ ಪಾತೆರಂತೆ ಜ್ಯೋತಿ ಅಕ್ಕ. ಆರ್ ಒಂಜೊಂಜಿ ಬೇತೆ ಬೇತೆನೆ ಆನ್ಸರ್ ಕೊರ್ಪೆರ್ ಆರ್ ಕರೆಕ್ಟ್ ಆನ್ಸರ್ ಕೊರೊಂದಿಜ್ಜೆರ್ ಆರ್. ಆರ್ ಇಜ್ಜೆರತ್ತ ಮಾರ್ರೆ ಜ್ಯೋತಿ ಅಕ್ಕ ಬೊಕ ನೆರ್ವೆರ್. ಉಲ್ಲೇರ್ ಆರ್ ಉಲ್ಲೇರ್ ಉಲ್ಲೇರ್. ಉಲ್ಲೆರ್. ನಾಲ್ದ ಮೂಜಿ. ಮೂಜಿ ಜನ ಒರ ಉಲ್ಲೆರ್. ಬರ್ಪೆರ್ ಲೆಫ್ಟ್ ಆಪೆರ್ ಒರ ಬರ್ಪೆರ್ ಲೆಫ್ಟ್ ಆಪೆರ್ ಏರ್ ಗೊತ್ತೊಂದಿಜ್ಜಿ. ಹೈಡ್ ಡೇ ಇಪ್ಪುನು ಮಾರ್ರೆ. ಒಂಜಿ ಚೂರು ಕಮೆಂಟ್ ಎದುರು ಬರ್ರ ಪೂಜಾ. ಪಾಡೊಂದಿಜ್ಜೆರ್. ಬಲೆ ಗೈಸ್ ಪಾತೆರ್ಲೆ ಪಾತೆರ ಎನ್ನ ಪರಿಚಯ ಆಪುಂಡು ನಿಕ್ಲ ಪಾತೆರ ಜನ ಪರಿಚಯ ಆಪುಜಿ ಎಂಕ್ಲೆಗ್. ಹೇಮಕ್ಕಲ್ ಇಜ್ಜೆರ್. ಜಾಯಿನ್ ಆಲೆ ಜಾಯಿನ್ ಆದ್ ಕಮೆಂಟ್ ಮಲ್ಪುಲೆ ಲೈಕ್ ಕೊರ್ತಿಲ್ಲ ಲೈಕ್ ಕೊರ್ಲಿ. ಎಂಕುಲು ದಾದ ಪಾತೆರ ಬಾ ಅಂದ್ ಕೇನುನು ಮಾರ್ರೆ. ಒಂದು ಇಂಕ್ ಡೈಲಾಗ್ ಎಂಚ ನೆನಪಂಡ ಗೊತ್ತುಂಡ ಆರೆಂಜ್ ಬರ್ಪೆರತೆ ಬಟಾರಕ. ಇಂಕ್ ಈ ಬೇಲೆ ಕಡೆ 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 ಕಡೆದು ಕಡೆ ಕಡೆದು ಸಾಕಾಂಡ್. ಸಾಕಾಂಡ್ ಕಂಡನಿಲ್ಲ ಅವು ಡೈಲಾಗ್ ಐಲಾಗ್ ಕಂಡು ಒಂದು. ಬೇಲೆ month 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 ಸಾಕಾಂಡ್. ಆ ಏತ್ಲ ಉಂಡು ಬೋಡಕ್ಕೆ ನೇಮಕ ಇಲ್ಲು ಉಂಡ ಕೇಂಡತ ಐಕ್ ಕೇನ್ಯಾರ್. ಎಂಕ್ ಇಲ್ಲು ಬೊಡ್ಚಿ ಅಂಡ ಇರ್ ಪಿದಾಯಿ ಇಲ್ಲರತ್ತ ಅಂಚ ಕೈತಲ ಐತಲ ಅಲ್ಪ ಇಲ್ಲು ಉಂಡ ಕೇನ್ನಿ. ಇರೆಗ್ ಪೋಡಿಗೆ ಆಪುಂಡ ಐಕ್ ಕೇನ್ನಿ ಹೇಮಕ್ಕ ಬೊಕ್ಕ ದಾಲೆ ಜವೆ. ಬೊಕ್ಕ ಅಲ್ಪ ಕೈತಲ್ ಇಲ್ಲಿಜಿಂಡ ನಾನ ಇರ್ ಪಿದಾಯಿ ಪೋ ಒಡೆಲ ಪೋಡ್ಚಿ ಮಾರ್ರೆ. Nagesh ಅಣ್ಣೆ ಹಾಯ್ ಪನೊಂದುಲ್ಲೆರ್ ಹಾಯ್ ಹಾಯ್ ನಾಗೇಶ್ hi ಅಣ್ಣ. Hi. Hi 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 hi. ಸುದ್ದಕ್ಕೆ ಬಹುದು ಜರತಾ. ಜ್ಯೋತಿ ಅಕ್ಕ ಬಿಸಿ ಇಲ್ಲೇ ಪನ್ಪೇರು ಕಮೆಂಟ್ ಪಾಡ್ಪೇರು ಒರೊರ ಇಪ್ಪುಜೆರ್ ಒರೊರ ಇಪ್ಪುವೆರ್. ದಾದ ವಿಷಯ ಗೊತ್ತಾಪುಜಿ ಜ್ಯೋತಿ ಅಕ್ಕ. ನಾಲ್ಕು ಮಂದಿ ಇದ್ದೀರಾ, ಏರು ಉಲ್ಲರು ಪಲ್ಲೆ. ಉಲ್ಲೇರು ಉಲ್ಲೇರು ಇತ್ತನಗಲ್ ಪೂರ ಉಲ್ಲೇರು. ಹೊಸ ತೀರ್ಲ ಬೈದು ಜರ ಅಂದು. ಸಿಟ್ ಔಟುಡು ಅಣ್ಣ ಮೂಲೆಡ್ ಕುಲ್ದೆ ನೆಟ್ವರ್ಕ್ ಓ ಮೂಲೆಡ್ ಉಲ್ಲರ್ ಇರೆನಿತ್ತೆ ಮೂಲೆ ಸೇರಾಯೆರ ಮಾರ್ರೆ. ಜ್ಯೋತಿ ಸುವರ್ಣ ಲೈಫ್ ಬಿಸಿಗೆ ಲೈಫ್ ಇತ್ತೆ ದಾದೆ ಬಿಸಿ ಜ್ಯೋತಿ ಅಕ್ಕ. ಪಾಪ ಮಾರ್ರೆ ಹೇಮಕ್ಕ ಸಿಟ್ ಔಟುಡು ಅಣ್ಣ ಮೂಲೆಡ್ ಕುಲ್ದೆ ನೆಟ್ವರ್ಕ್ ಛೆ ಬಾರಿ ಬಂಗಡುಲ್ಲೆರ್ ಹೇಮಕ್ಕ. ಏರಾಂಡಲ ಒಂಜಿ ನೆಟ್ವರ್ಕ್ ಕೊರ್ತುವೆರ್ಡ ಹೇಮಕ್ಕಗ್. ಎಡ್ಡೆ ಇತ್ತಂಡು. ಅಲ್ಪ ಮೂಲೆಡ್ ಉಂಡತೆ ನೆಟ್ವರ್ಕ್ ಸಿಟ್ ಔಟುಡು ಅತೆ ಹೇಮಕ್ಕ ಮೂಲೆಡ್ ಮೆಸೇಜ್. ನಾಗೇಶನ್ ಎಡ್ಡೆ ಸಾಂಗ್ ಪನ್ಪೇರು ಮಾರ್ರೆ. ಸೂಪರ್ ಸಿಂಗರ್ ಆರ್. ಏನ ಸಿಂಗರ್ ಅಂದವಲ್ಲ ಕೇಳಲೆ ಮಾರ್ರೆ. ಆರ್ ಸಿಂಗರ್. ಸಿಂಗರ್ ಇತ್ತಾರೆ ಎಂಗ್ಲ ಒಂಜಿ ಪದ್ಯ ಮಲ್ತ್ ಕೊರ್ಲೆ ಅಂದ್. ಪದ್ಯ ಬರೆಪೆರ್ ಅರ್ಲ. ಪದ್ಯ ಎಂಕ್ಲೆ ಪದ್ಯ ಬರೆಪುನು ಪದ್ಯ ಸಾಂಗ್ ಮಲ್ತದು. ಅಂಚ ಕತೆ. ಲೈಫ್ ಬಿಸಿ ಬಿಸಿ ಜ್ಯೋತಿ ಅಕ್ಕ ಬಿಸಿ. ಹೇಮಕ್ಕ ಯಾನಂಚ ಪಂತಿಜಾವೆ. ನೆಟ್ ತಿಕ್ಕುಜಿ ಅಣ್ಣ ಕಟ್ ಆಪುಂಡು. ಅಲ್ಪ ನಿಗಲ್ನೆಲ್ಲ ಅಲ್ಪ ಟವರ್ ಒಲ್ಪ ಉಂಡಿಯೇ ಮಕ್ಕ ಅಲ್ಪ ಟವರ್ ಏತ್ ದೂರ ಉಂಡಿಯೇ. ಅಂಚಿ ಕಾಡೆ ನಿಗಲ ಅಂಚಿ ಕಾಡೆ ನಾಡೆ ಹೇಮಕ್ಕ ನೆಟ್ವರ್ಕ್ ತಿಕ್ಕುಜತೆ. ಟವರ್ ಇಜ್ಜಿಗೆ ಅಲ್ಪ ಐನ ಕಾಡ ನಿಗಲ್ನೆಲ್ಲ ಐತೆ. ತೋಡು ಪನ್ನೊಂದುಲ್ಲ ಇರ್ತಲ್ಲ ಎಂಚಿನ ಮಕ್ಕ ತೋಡುಗೆ. ಅಯ್ಯೋ ಅಂಚ ಹತ್ತು ಮಾರ್ರೆ ಮಕ್ಕ ಕಿಂದೆ ಕಾಡಂಡ ಜಾಸ್ತಿ ಐತೆ ಪೂರ ನೆಟ್ವರ್ಕ್ ಕಡಿಮೆ ಇಪ್ಪುಂಡು ಅಂಚಕ್ಕೆ ಎನ್ನಿ ಮಾರ್ರೆ. ಆರ್ ತೋಡುಂದು ಪನೊಂದುಲ್ಲೆರ್. ಆ ಸರೋಜಕ್ಕ ಹಾಯ್ ಪನೊಂದುಲ್ಲೆರ್ ಹಾಯ್ ಸರೋಜಕ್ಕ. ಹಾಯ್ ಸರೋಜಕ್ಕ. ಸರೋಜಕ್ಕ ಬತ್ತೇರ್ ಆರೆ ಕಡೆ ಸೋಡ ಸರ್ಬತ್ ಪೋದು ಆರ್ಲ ಒಂಚೂರು ಅಮಲ ಆತುಂಡು ಆರ್ ಇತ್ತೆ ಬತ್ತೇರ್. ಕಾಡು ಅತ್ತ ಅಣ್ಣ ಅತ್ತೆ ತೋಡತೆ ಅತ್ತೆ ಅಂಚತ್ ಆ ಮುಲ್ಪಲ ಅಂಚನೆ ಕೆಲವು ಇತ್ತೆ ಎಂಕಲ್ನ ಅಲ್ಪ ಎದುರು ನೆಟ್ವರ್ಕ್ ಇಜ್ಜಿ ಪಿರದಿಲ್ಲ ನೆಟ್ವರ್ಕ್ ಇಜ್ಜಿ ಎಂಕ್ಲೆಗೆಲ್ಲ ಮುಲ್ಪ ನೆಟ್ವರ್ಕ್ ಇಜ್ಜಿ ಎಂಕುಲ್ದಲ್ಲ ಪಿದಾಯಿ ನಾಯಿದ ಲೆಕ್ಕ ಕುಲೊಂದುಂಡು ಜಾಲ್ಡ್ ನಂದು ಎಂಕ್ಲೆಲ್ಲ ಉಲಾಯಿ ನೆಟ್ವರ್ಕ್ ತಿಕ್ಕುಜಿ. ಚೂರ್ಲ ನೆಟ್ವರ್ಕ್ ತಿಕ್ಕುಜಿ ಉಲಾಯಿ. ಚೂರ್ಲ ನೆಟ್ವರ್ಕ್ ಇಜ್ಜಿ ಉಲಾಯಿ ಎಂಕುಲು ಜಾಲ್ಡ್ ಕುಲ್ದುಂಡು. ಆ ಮಾರ್ಗದ ಬರಿಟೆ ಇಲ್ಲ ಆಂಡಲ ಗುಂಡಿ ಇಲ್ಲ ಅವು ಎಂಚ ಗುಂಡಿ ಇಲ್ಲ. ಹೇಮಕ್ಕ ಗುಂಡಿಡಿಲ್ಲ. ಎಂಕ್ ಅರ್ಥ ಆಂಡ್ ಗುಂಡಿಡಿಲ್ಲೆಂದು ಆಂಡಲ ಆಡೋನ್ ಕೇನಿ ಅವೆಂಚ ಗುಂಡಿ ಇಲ್ಲ ಲಾಯ್ಕತೆ ಗುಂಡಿ ಇಲ್ಲ ಅಂಟೆ ಮಿತ್ರದ ರೋಡ್ ಇಜ್ಜಿ ಗುಂಡಿ ಇಲ್ಲ ಅಂಡ ಏರೆಲ್ಲ ಗೊತ್ತಾರ್ನೆಜ್ಜಿ ಭೂಗತ ಭೂಗತ ಅವತ್ತು road side day ಇಲ್ಲ road side day ಇಲ್ಲ ಗುಂಡಿಡತೆ. Road side day main road ಸೈಡಾ? ಎಂಕ್ಲ main road ಆಗ್ತದೆ ರೋಡ್ ಸೈಡ್ ಎಂಕ್ಲಲ್ಲ ಕಾಡಿಜ್ಜಿ. ಜ್ಯೋತಿ ಅಕ್ಕ ಪನೊಂದುಲ್ಲೆರ್ ಎಂಕ್ ಫುಲ್ ನೆಟ್ವರ್ಕ್ ಉಂಡಿಯೇ. ಈರ್ ನೆಟ್ವರ್ಕ್ ಇತ್ತುಂಡ ಈರ್ ಬಿಸಿ ಇಲ್ಲರತ್ತೆ ಜ್ಯೋತಿ ಅಕ್ಕ ಅವು ನೆಟ್ವರ್ಕ್ ಇತ್ತು ದಾದ ಪ್ರಯೋಜನ. ಓಯ್ ಜ್ಯೋತಿ ಅಕ್ಕ ಆರ್ ಹೇಮಕ್ಕ ಒಂತೆ ಕೊರ್ಲೆ ನೆಟ್ವರ್ಕ್ ಪಾಪ ಆರ್ ಮೂಲೆಡ್ ಕುಲೊಂದೆರ್. ಅಂಚ ಅತ್ತ ಅಣ್ಣ ಇರೆಗ್ ಎಂಚ ಪನ್ಪುನು ಗೊತ್ತಾಪುಜಿಗೆ ಎಂಕ್ ಗೊತ್ತಾಂಡ್ ಹೇಮಕ್ಕ ಯಾನ್ ಪೊಕ್ಕಡೆ ಪಂಡೆ ಅತೆ. ಪೊಕ್ಕಡೆ ಒಂಜಿ ಪಾತೆರ್ನಿ ಗೊತ್ತಾಂದ್ ಲೆಕ್ಕ ಪಾತೆರ್ನಿ. Main road ಅತ್ತು ಅಣ್ಣ, ಮೈನ್ ರೋಡ್ ಅತ್ತೆ. ಎನ್ನ ಮೈನ್ ರೋಡ್ ಇಲ್ಲೋ ಸರೋಜಕ್ಕನ ಮೈನ್ ರೋಡ್ ಉಡ್ಡು main road day ಇಲ್ಲೇ ಸರೋಜಕ್ಕ. ಗಾಡಿ ಗಾಡಿ ಹೋಯ್ಟೆ ಬೋಪುನಿ ರೋಡ್ ಇಲ್ಲ ಸೈಡ್ ಬರಿಟೆ. ಅರ್ನ ಚಾನ್ಸ್ ಮಾರ್ನ ಜಾಲುಡೆ ರೋಡ್ಗೆ ತುಲೆ ಸರೋಜಕ್ಕನ. ಮಾರು ಭಯಂಕರ ಉಲ್ಲೇರು ಅಲ್ಪ ಗಾಡಿಲು ಪೂರ ಪೋಂಡ ಅಲ್ಪ ಅರ್ನ ಜಾಲ್ಡೆ ಪೋಪುನ. ನಾಗೇಶನ್ನೇ ಕಡಪುಡಿ ಏರ್ತಲ್ಲ ದೆತ್ತನ ದೆತ್ತನಲ್ಲಿ. Thank you supporting ಮೆಸೇಜಿಗೆ. ಅಂಚ ಅತ್ತಾನ ಇರೆಗ್ ಎಂಚ ಪನೋಡು ಪನೊಂದುಲ್ಲೆರ್ ಹೇಮಕ್ಕ, ಎಂಕ್ ಗೊತ್ತಾಂಡಿ ಹೇಮಕ್ಕ. ಏರುಲ್ಲರು ಕಮೆಂಟ್ ಪಂಡೆ ಆಜಿ ಜನ ಉಲ್ಲೇರು. ಪಿರಾಡ್ ಉಲ್ಲೇರು ಆಜಿ ಜನ. ಎದುರು ಬತ್ತೊಂಜಿ ಕಮೆಂಟ್ ಪಡೋಂದಿಪ್ಲೆ. ಮತ್ತೆ ಸರೋಜಕ್ಕನ ಮೈನ್ ರೋಡ್ ಇಲ್ಲುಗೆ ಮಾರ್ರೆ. ರೋಡ್ ಬರಿಟಿ ಇಲ್ಲ. ಆರ್ ಅಂಚ ಬಂತಜೆ ಎನ್ನ ಮೈನ್ ರೋಡ್ ಉಡೆ ಇಲ್ಲುಂದು. ಆನೆಕ್ ಇಜ್ಜೆರ್ ಆನೆಕ್ ಬೈದಿಜ್ಜೆರ್. ಬೊಕ್ಕ ಅಂದು ಸತ್ಯ ಜಾಲುಡೆ ರೋಡ್ಗೆಲ್ಲ ಏನ್ ಪಂಡತೆ ಗೊತ್ತುಂಡು ಏನ್ ಐಟೆ ಪೋತೆ ಜಾಲ್ಡೆ ಸರೋಜಕ್ಕ ಏನ್ ಆನೇರ ಪೋತೆ ಇರ್ನ ಜಾಲ್ಡೆ ಪೋತೆ ಅನ್ ಸರೋಜಕ್ಕ ಆನೇರ ಪೋನಾಗಲ್ಪ ಇರ್ನ ಜಾಲ್ಡೆ ಪೋತೆ ಅಪ್ಪ ಅಂಚ ಹೆಂಗ್ ಗೊತ್ತುಂಡು ಇರ್ನ ಜಾಲ್ಡೆ ರೋಡ್ ಒಂದು ಅಂಚ ಪನ್ಯಾನ್. ಹೇಮಕ್ಕ ಮೂಲೆ ಹಿಡ್ದು ಲಕ್ಕೊಂದು ಪೋಯೆರ ಅಂದ್ ಸಿಟಾರ್ದ ಮೂಲೆ ಹಿಡಿತೇರ್ಗೆ. Thank you Nagesh ಅಣ್ಣ. Support message. ಚಾ ಕುಡಿಯುವ, ಚಾ ಕುಡಿಯುವ ಎಲ್ಲರೂ ಬನ್ನಿ. ನಿದ್ರೆ ಬರ್ಪುಂಡಾಗ್ಲೇಗಿಜಿಂಡ ಚಾ ಪರ್ಜೆರಡ ಬಲ್ಲೆ ಬಲ್ಲೆ ಚಾ ಬರ್ಕ ಚಾ ಕುಡಿಯುವ ಪನಂದಲೇರು ನಾಗೇಶನ್ನೇ. ಕುಡಿಯುವ ಕುಡಿಯುವ. ಏರುಲ್ಲರು ಮೂರು ಜನ ಉಲ್ಲೇರು ಏರುಲ್ಲರು ಗೈಸ್ ಪತ್ತರ್ಲೆ ಪತ್ತರ್ಲೆ ಪತ್ತರ್ಲೆ. ನಾಲ್ ಜನ ಉಳ್ಳಾರತೆ ಏರುಲ್ಲರು. ಸರೋಜಕ್ಕಕ್ಕೆ ಏನಂದುಲ್ಲೇರು ಮೈನ್ ರೋಡು ಬೊಕ್ಕ ಒಲ್ಪ ಪನ್ಲೆ. ಮೈನ್ ರೋಡ್ ಒಲ್ಪನೆ ಅಲ್ಪನೆ ಐತೆ ಸರೋಜಕ್ಕ. ನನ ಏರೆಗ್ ಚಾ ಅಣ್ಣಾನ ಜೆಪ್ಪರೆ ಇಜ್ಜ ಇಜ್ಜಿ ಲೈವ್ ಇತ್ತನಾಗ್ಲೆ ಚಾ ಇಜ್ಜಿಂದ ಆಗ ಜೆಪ್ಪಿರತ್ತೆ. ಐಕ್ ಚಾ ಪರ್ಲೆ ಅಂದೆ ಹೇಮಕ್ಕ. ಪರ್ಲೆ ಪರ್ಲೆ ಮೈನ್ ರೋಡ್ ಒಲ್ಪ ಪನ್ಲೆ. ಒಲ್ಪನ ಸರೋಜಕ್ಕ ಎಂಕ್ ಗೊತ್ತಿಲ್ಲ. ಹೇಮಕ್ಕ ಚಾ ಪರ್ಲೆ. ಜೆಪ್ಪರೆಜ್ಜಿಗೆ ಆಟೋ ಉಂಡು ಬೊಕ್ಕ ಹೇಮಕ್ಕ ಆಟೋ ಉಂಡಿ. ಚಾ ಕುಡೀರಿ. ಹ್ಮ್ ಓಕೆ ಅಣ್ಣ, ಗುಡ್ ನೈಟ್ ಅಕ್ಕ, ಬಾಯ್ ಪನಂದ್ಲ ಅಕ್ಕ. ಗುಡ್ ನೈಟ್ ಅಕ್ಕ. ಹೇಮಕ್ಕ ಓಕೆ ಇರೇಗ್ಲಾ good night bye. ಇರ್ನ ಹಸ್ಬೆಂಡ್ಗ್ಲಾ ಗುಡ್ ನೈಟ್. ಪನ್ಲೆ ಆಲ್ಡ ಲಕ್ಕದ್ ಪನ್ಲೆ ಯಾನ್ ಗುಡ್ ನೈಟ್ ಪಂಡೆಗೆ ಪನ್ಲೆ ಅವೇ. ಹೇಮಕ್ಕ ಇರ್ನ ಹಸ್ಬೆಂಡ್ ಲಕ್ಕದ್ ಪನ್ಲೆ ಯಾನ್ ಗುಡ್ ನೈಟ್ ಪಂಡೆಗೆ ಪನ್ಲೆ ಬೇಗ ಪನ್ಲೆ ಅವೇ ಹೇಮಕ್ಕ. ವಾಮದ ಪದವು ಸರ್ಕಲ್, ವಾಮದ ಪದವು ಸರ್ಕಲ್ ಡೇರ್ನೆಲ್ ಅರೆ ಮುರಾನಿ ಫಸ್ಟ್ ವಾಮದ ಪದವು ಪನ್ಯ. ಅರೆ ಫಸ್ಟ್ ಓಲ ಮೂಲ್ ಬನ್ನಿ ಆತ ಬೋಲ್ ಬನ್ನಿ ಸರೋಜಕ್ಕ ಫಸ್ಟ್. ಉಡುಪಿ. ಉಡುಪಿ ಅತ್ತಿಯ? ಬೆಲ್ಮನ್. ವಾಮದ ಪದವ ಅಂಚಿನ ಪಂಡೇರಿ. ಬಿಸಿರೋಡು. ನಿಗುಲು ನನ ಜೆಪ್ಪುಲೆ ಪನೊಂದುಲ್ಲೆರ್. ನನ ಎಂಕುಲ ಜೆಪ್ಪುನಿಯೇ ಸರೋಜಕ್ಕ. ಆ ಶೇಖರನ್ನೇ ಬತ್ತೀರ್, ಹಾಯ್ ಅಣ್ಣ ಪಂದ್. ಹಾಯ್ ಶೇಖರಣ್ಣ, ಎಂಚೊಲ್ಲರ್ ಒನಸಂಡೆ? ಲೈಕ್ ಕೊರ್ಲೆ ಶೇಖರಣ್ಣ. ಶೇಖರಣ್ಣ ಒಂಜಿ ಲೈಕ್ ಕೊರ್ಲೆವಿ. ಶೇಖರಣ್ಣ ದಾದೆ ಒನಸಂಡೆ? ಅವ್ರು ವಿಟ್ಲದಾರ್ ಶೇಖರನ್ನೇ. ಲೈಕ್ ಕೊರ್ಲೆ ಅಣ್ಣ ಶೇಖರಣ್ಣ. ವನಸ್ ಮಲ್ತೆರಿ ಶೇಖರಣ್ಣ ದಾದೆ? ಸರೋಜಕ್ಕ ಇರೆಗ್ ಕೆಪ್ಪು ಮುಪ್ಪುಗೆ ಅಂಚ ಉಂಡು ನಂಗೆ ಗೊತ್ತಾಂಡ. ಗೊತ್ತಾಂಡ ಎಂಕ್. ದಾದ? ಕೆಪ್ಪು ಸಪ್ನ ಬೇಗ ಅಂದು. ಅತ್ತಿಯ ಸರೋಜಕ್ಕ, ಈ ರಾಣಿ ಸುರುಕು ದಾದನ ಓಲು ಇಲ್ಲ ಪಂಡರ್ ಗೊತ್ತುಂಡೆ? ವೇಣೂರು ಅತ್ತು. ಬಿಸಿರೋಡು. ಆ ಬಿಸಿ ರೋಡ್ ಪನ್ಲೆ ಕಾಣೆ ಎಂಕ್. ಇರಿತೆ ಅಮ್ಮದ ಪದವಾ? ಲೈಕ್ ಕೊಡ್ತಿದ್ದೀರಾ ಶೇಖರಣ್ಣ? ಗಂಗಸರ ಪ್ರಾಂಡ ಮಾಲ್ ಕಟ್ಟಿರ ದಾದ ಮಾರೆ? ಮಾಲ್ ಕಟ್ಟಂದ ಮಾಲ್ ಮುರ್ಕು. ನಾಗೇಶ್ ಗಂಗಸರ ಕೊಳತ್ತೇರಿಗೆ. ಸೂಪರ್ ಸಪೋರ್ಟು ನಾಗೇಶಣ್ಣ, thank you. Keppu ಮುಪ್ಪು ಸರೋಜಕ್ಕ ಎಂಕ್. ಶೇಖರಣ್ಣ ವನ ಸಾಂಡ ಅನ್ನ ಪನೊಂದುಲ್ಲೆರ್. ಅಂದೆ ಶೇಖರಣ್ಣ, ದಾದೆ ಕಜಿಪು? ಶೇಖರಣ್ಣ ಒಂಜಿ ಲೈಕ್ ಕೊರ್ಲೆವೆ, ಡಬಲ್ ಟ್ಯಾಪ್ ಮಲ್ಪಲೆ ಅಣ್ಣ. ಬೂರ್ನು ಲೈಕ್ ಮೂಲು ಜಿನ ಬೂರ್ಜಿ ಡಬಲ್ ಟ್ಯಾಪ್. ಸರೋಜಕ್ಕ ಬಂದ್ಲೇರ್. ಬೊಕ ದಾದ, ಯಾನ್ ವಾಮದ ಪದವು ಪಂತೆ ಅಕ್ಕಡ ಕೇನ್ಲೆ ಪಂಡೆರ್. ಅಂದ. ಅಂದ ಬೀರ್ ಪಂತರ ಸರೋಜಕ್ಕ ವಾಮದ ಪದ ಉಂದು. ಎಂಕ್ಲ ಪದ ಒಂದು ಗೊತ್ತುಂಡು, ಒವು ಪದ ಉಂದು ಗೊತ್ತಾಯ್ತು. ಈರ್ ದಾಯೆ ಸೋಡಾ ಪರ್ಪರ? ಅವು ಸೋಡೋಡಾರು ಚೂರು ಮಿಕ್ಸ್ ಮಲ್ತೇರಿ ಸರೋಜಕ್ಕ. ನಾಗೇಶನ್ನ ಕೋಡೆ ಲಂಚನೆ ಸೋಡಾ ಕೊರಿಯೆರ್. ಆರೈಟ್ ಗಂಗಸರ ಮಿಕ್ಸ್ ಮಲ್ಪುನಿ ನಮ ಗೊತ್ತೇ ಆಪುಜಿ. ನಮ ಪರ್ಪ ಪರ್ಂಡ ಒಂದೇ ಅವಸ್ಥೆ ಮಾರ್ರೆ. ಒಂಚೂರು ಪ್ರಾಬ್ಲಮ್ ಆಂಡ್ ಪರ್ದು. ಇತ್ತೆ ನನ್ನ ಜೆಪ್ಪಡೆ ನಂದು ಮಾರ್ರೆ. ಮೂಜಿ ಜನ ಉಳ್ಳಾರು, ಏರ್ ಉಳ್ಳಾರು? ಶೇಖರಣ್ಣ ದಾದೆ ಕಜಿಪು? ಆವು ಆವು ಪನೊಂದುಲ್ಲೆರ್ ನಾಗೇಶನ್ನೆ. ಅಂದ ಅಂದ್ ಈ ರೀತಿ ಸೋಡಾ ಕೊರ್ಪರ್ ಮಾರ್ರೆ, ಕುಡ ಕೊರೊಡ್ಚಿ, ಎಂಕ್ ಬೊಡ್ಚಿ. ಕೋಡೆದ ದುಡ್ಡು ಬೈದುಂಡ ಇರ್ನ ನಾಗೇಶಣ್ಣ? ಆಯ್ಕೆ ಇನಿ ಸೋಡಾರ್ ಒಂಜೆ ಕೊರ್ತುನು. ಆರು ವಿಟ್ಲದಾರು ಲೈಕ್ ಕೊರ್ತುಜೆರ್. ಶೇಖರಣ್ಣೇನಾ? ಶೇಖರಣ್ಣೆ. ಶೇಖರಣ್ಣೆ ಕೊರ್ಪೇರು ಆರು ಪಾಪದನ್ನೆ. ಶೇಖರಣ್ಣೆ ಕೊರ್ಪೇರು. ಶೇಖರಣ್ಣ ಒಂಜಿ ಲೈಕ್ ಕೊರ್ಲೆ ಅಣ್ಣ. ಕೊರ್ಪೇರು, ಯಾರು ಕೊರ್ತೇರು? ಕೊರ್ತುಜೆರ್, ಲೈಕ್ ಕೊರ್ತುಜೆರ್. ನಿಕ್ ಎಂಚ ಗೊತ್ತು ಆರ್ ಕೊರ್ತುಜೆರ್? ನನ್ನ ಅಕ್ಲೆ ಪನೊಡು ಲೈಕ್ ಏದಿತ್ತುಂಡು ಕಮೆಂಟ್ ಮಲ್ಪೊಡು. ಎಂಕ್ಲೆ ಲೈಕ್ ಕೊರ್ನಗ. ಅವು ಒಂಜೊಂಜೆಟ್ ಬೇತೆ ಬೇತೆ ಚೋಜ ಉಂಡಿಯ ಲೈಕ್. ಎಂಕ್ಲ ಅಲ್ತುಂಡ ತೋಜುಂಡು, ಮೂಲ್ತುಂಡ ತೋಜು ಲೈಕ್ ತೋಜಪ್ಪ ಒಂದಿಜ್ಜಿ. ಲೈಕ್ ಇತ್ತೆ ಬತ್ತಲೆ ಕೊಡು, ಲೈಕ್ ಜಾಸ್ತಿ ಹೊಡಿತು ನಿಗ್ಲೆಗ್. ಇರೆಗ್ ನನ್ನ 10 ಸರ್ತಿ ಪಂಡಲ್ಲ. ಮರತು. ಕುಡ ಕೇಳುವಾರು. ಇಜ್ಜಿ ಸರೋಜಕ್ಕ, ನೆನ್ಪಿತ್ತುಂಡಿಯೇ. ಯಾನ್ ಈರ್ ಪನ್ಪರ ಇಜ್ಜ ಅಂದ್ ಕೇನ್ನೆ. ಅವೇ ಎಂಕ್ ಪೂರ ನೆನ್ಪಿಪ್ಪುಂಡು. ಆಂಡ ಈರ್ನ ಅವ್ವೇ ಒಂಜಿ ಮುರಣಿ ಏರ್ ಅವ್ವೇ ಈರ್ನ ಪುದಾರ್ ಚೇಂಜ್ ಆತನ ಒಂಜಿ ಗೊತ್ತುಜ್ಜಿ, ಬೊಕ್ಕ ಪೂರ ನೆನ್ಪಿತ್ತುಂಡು. ಕಾಸು ಗೂಗಲ್ ಪೇ ಮಲ್ಪುಲೆ. ಓಕೆ ಓಕೆ, ಗೂಗಲ್ ಪೇ ಮಲ್ಪುಗವೇ. ನಾಗೇಶಣ್ಣ ಕಾಸು ಕೊರ್ರೆ ನಗಲ್ ಪೂರ ಗೂಗಲ್ ಪೇ ಮಲ್ಪುಲೆ. ಸರೋಜಕ್ಕ ಗೊತ್ತಿತ್ತುಂಡು ಎಂಕ್ ವಾಮದ ಪದ. ಯಾನ್ ಈರ್ದಾದ ಪನ್ಪರ್ ತೂಕ ಅಂದ್. ನಾಲ್ಕು ಅಂಚ ಕೂಡ ಮಂದಿ ಇದ್ದೀರಾ? ಕೇನ್ನೆ. ಮೂರು ಮಂದಿ ಇದ್ದೀರಾ? ಯಾರಿದ್ದೀರಾ? ಲೈಕ್ ಕೊಡಿಯಪ್ಪ, ಲೈಕ್ ಕೊಡದಿದ್ರು. ಅಕ್ಕ ಇಂಚಿನ ಅಕ್ಕ ಜೆಪ್ಪುಲೆ ಪನೊಂದುಲ್ಲೆರ್ ಸರೋಜಕ್ಕ. ಅಂದಿ ಏಲೆ ಮೂಲು ಕಣ್ಣು ಕುರೊಂದುಂಡವು. ಎಂಚಿನ ಉಂದುಂಡು ನಾಯ? ಕಣ್ಣು ಕುರೊಂದು ಕುಲೊಂದುಂಡಿಯೇ ಜಾಲ್ಡ್ ಮರ್ಲತೈಕ್. ಎಂಚಿನೆಯ ವಾಸಿ ಜನರೇ. ಆ ಜೆಪ್ಪು ಜವು. ಏನವು ನಾಯ ಜೆಪ್ಪು. ನನಗೆ ಅಲ್ಲ ಜೆಪ್ಪು. ವಾ. ಎಂಚಿನ ಕಾಕ್ಯ ಮಿಂಚಿನ ಪಿಸಂದು. ಕಾಮಿಡಿ ಅದನ್ನ. ಎಂಕುಲು ನನ ಲೈವ್ ಎಂಡ್ ಮಲ್ಪುನು. ಮಾತೆರೆಗ್ಲಾ ಎಂಗ್ಲ ಕಡೆರ್ದ್. ಮಾತೆರೆಗ್ಲಾ ಎಂಕಲ್ನ ಕಡೆರ್ದ್ good night. Bye. Bye bye, good night. ಈತ್ ಪೊರ್ತು ಎಂಕ್ಲೆಗ್ ಲೈವ್ ಬತ್ತಿನಕ್ಲೆ ಮಸ್ತ್ thanks, support ಮಲ್ತಿನಕ್ಲೆ ಮಸ್ತ್ thanks, like ಕೊರ್ನೆ.